ನಮಸ್ತೆ ಗೈಸ್ ಸಡಲ್ ದಿಂಜಿನ ಸುಲ್ಮೆಲು ಲೈವ್ ಬರ್ತದೆ ಮಾತಿಲ್ಲ ಸಪೋರ್ಟ್ ಮಾಡ್ಲ ಗೈಸ್. ಲೈವ್ ಎಂಚ ಬರ್ತದೆ ಸಪೋರ್ಟ್ ಮಾಡ್ಲ ವೀಡಿಯೋ ತೂದ್ಲ ಸಪೋರ್ಟ್ ಮಾಡ್ಲ ಗೈಸ್ ಸಪೋರ್ಟ್ ಬೋರ್ಡ್ ನಿಕ್ಲ ಒರಿಲ ಸಪೋರ್ಟ್ ಮಾಡ್ತಂದು ಬೋರ್ಡ್ ಎತ್ತೊಂದುಲ್ಲ ಬಲೇ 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 ಎಂದು ಅಲ್ಲೇ ಕುಕ್ಕು ಬೋರ್ಡು ಬನ್ನಿ ಗೈಸ್ ಯಾರಿದ್ದೀರಾ ಕಮೆಂಟ್ ಮಾಡಿ, ಲೈಕ್ ಕೊಡೋದಿರ ಲೈಕ್ ಕೊಡಿ. ಉಮೇಶ್ ಬ್ರದರ್ ಹಾಯ್, ಲೈಕ್ ಕೊರಿಯರೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಹಾಯ್ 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 ಕೇನುಂಡೆ ಎಂಚಲ್ಲ ರೊಣ ಸಂಡೆ ದಾದಾ ಸ್ಪೆಷಲ್ ಲೈವ್ಗೆ ಸ್ವಾಗತ. ಅಶೋಕನ್ನೇ ಬತ್ತೀರು ಹಾಯ್ ಅಕ್ಕ ವನಸ್ ಆಂಡ್ ಅಶೋಕನ್ನ ಸಾಂಡ್ ಈರ್ನ ವನಸ್ ಆಂಡ್ ಇರಗೆ ದಾದಾ ಸ್ಪೆಷಲ್ ಸ್ಪೆಷಲ್ ಇಂದ ಕುಕ್ಕು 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 ಇನ್ನಿ ಸ್ಪೆಷಲ್ ಕುಕ್ಕು ಅಶೋಕನ್ನ. ನಿಕ್ಲನ ಲೈವ್ಗೂ ಏಪ ಬಣ್ಣಗಲ ತಿರ್ಗುನನೆ ಬೇಲೆ ನನ್ನ ಮಾರ್ರೆ ಅಂದೆ ತಿರ್ಗುಂಡೆ. ಓ ಹಾಯ್ ಅಣ್ಣ ಕುಕ್ಕು ಹಾಯ್ ಅಶೋಕನ್ನ ಇರ್ ಪುದರ್ ದಿಯಾರ ಎಂಕಿನಿ ಕುಕ್ಕು ಅನ್ನೆ ಅತೆ ಕುಕ್ಕನ್ನೆ ಪುಲಿ ಮುಂಚಿ ದೂರ ಹೋಗ್ತಾರನಿ. ಅಶೋಕನ್ನಾಗ ದಾದಾ ಸ್ಪೆಷಲ್ಗೆ 14 ಜನ ಆಯ್ಡುಳ್ಳರು. ಉಮೇಶ್ ಅಣ್ಣ ಅವನಸಾಳೆ ದಾದಾ ಸ್ಪೆಷಲ್ ನರಿಜ್ಜರನ್ ಕುಕ್ಕು ಮಸ್ತ್ ವೈರಲ್ ಆಂಡ್ ಪನಂದರ್ ಓಲ್ ವೈರಲ್ ಅಂಡ ಕುಕ್ಕು ವೈರಲ್ ಆತುಜಿ ಎಂಕ್ಲೆಗ್ ವೆಜ್ ಪನಂದುಲ್ಲೆರ್ ಅಶೋಕನ್ನೆ ಅಂದೆ ಕುಕ್ಕು ವೈರಲ್ ಆತುಜಿ ಓಲ್ ಉಂಟು ವೈರಲ್ ಆತುಜವು ಆ ಪುಲಿ ಮುಂಚೆ ಅಂಡ ಕೂಡ ವೈರಲ್ ಆತುಂಡು ಕುಕ್ಕು ವೈರಲ್ ಆತುಜಿ. ಅಶೋಕನ್ನ ಕುಕ್ಕು ಪಂಡ ಈರ್ಪನ್ಲೆ ಕುರಂಟ್ ಪನೊಂದುಲ್ಲೆರ್ ಉಮೇಶ್ ಅನ್ನೆ. ಬನ್ನಿ ಬನ್ನಿ ಜನರೇ ಬನ್ನಿ ಲೈಕ್ ಮಾಡಿ ಪನೊಂದುಲ್ಲೆರ್ ಅಶೋಕನ್ನೆ ಥ್ಯಾಂಕ್ ಯು. ಹಾಯ್ ಉಮೇಶ್ ಅಣ್ಣ ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಶೋಕನ್ನೆ ಕುಕ್ಕು ಪಂಡ ಈರ್ಪನ್ಲೆ ಕುರಂಟ್ ಪನೊಂದುಲ್ಲೆರ್ ಅವು ದಾದಂದೆ ಇಜ್ಜಿ. ಅಶೋಕನ್ನ ನಮಸ್ತೆ ಪನೊಂದುಲ್ಲೆರ್ ಉಮೇಶ್ ಅನ್ನೆ.
ಉಮೇಶ್ ಅನ್ನ ಒಲ್ಪ ಊರೊಂದು ಅಶೋಕ್ ಅನ್ನಕ್ಕೆ ಏನೊಂದುಲ್ಲೇರು. ಉಮೇಶ್ ಅನ್ನ ಈರ್ನ ಊರು ಒಲ್ಪ ಅಂದು ಅಶೋಕ್ ಅನ್ನಕ್ಕೆ ಏನೊಂದುಲ್ಲೇರು. ಕುಕ್ಕು ಮುಗಿಂಡ ಕಜಿಪು ಇಜ್ಜಿ ಉಂಡು ಉಂಡು ಇನಿ ಮಲ್ತೀನಿ ಕಜಿಪುಂಡು ಕಜಿಪುಂಡು ಇನಿ ಮಲ್ತೀನಿ. ಉಜಿರೆ ಅಶೋಕ್ ಅನ್ನ ಪನೊಂದುಲ್ಲೇರು ಉಮೇಶ್ ಅನ್ನೆ. ಅಶೋಕ್ ಅನ್ನ ಅರ್ನ ಉಜಿರೆ ಎಂದು ಪನೊಂದುಲ್ಲೇರು. ಉಮೇಶ್ ಅಣ್ಣನ ಊರು ಉಜಿರೆಗೆ. ಎಡ್ಮ ಜನ ಐಡುಡುಲ್ಲೇರು. ಅಂದೆ ಅನ್ನ ಪನೊಂದುಲ್ಲೇರು ಅಶೋಕ್ ಅನ್ನೆ. ಕುಕ್ಕು ಬೂರು ಒಂದುಂಡು. ಕುಕ್ಕು ಬೂರು ಒಂದುಂಡು ಅರ್ಕೆನ ಕುಕ್ಕು ಮುಗ್ಗಿನ ಅಶೋಕ್ ಅನ್ನ ಕುಕ್ಕು ಬೂರು ಒಂದುಂಡಿ ಎಂಕಲ್ ಮರತ್ತ ಕೈತಲ್ಡೆ ಅಲ್ಲ ಏಪಲ ಸತಶನ್ ಇಪ್ಪನತ್ತ ಇನ್ನು ಎಂಕುಲಲ್ಲ. ದಾದಾ ಅಶೋಕ್ ಅನ್ನ ಮಾತ್ರೆಕ ದಾದವು ಮಾತ್ರೆಕ ಓ ಮಾತ್ರೆಕ ದಾದೆ ಮಾತ್ರೆಕ ಮಾತೆರೆಗ್ಲು ಉಂಟ ಕುಕ್ಕು ನಿಪ್ಪಂಚೇನಾರು ಮಾತೆರ್ಲ ನಿಕ್ಕುವಾರು ಮಾತೆರ್ಲ ನಿಲ್ಕುವಾರು ಅಂದಂದು ನಿಲ್ಕುವೇರಿ ಏರ್ ಪೂರ ನಿಲ್ಕುವೇರ್ ಅಂತ ಗೊತ್ತಾಪುಜಿ ಮಾತೆರ್ಲ ನಿಲ್ಕುವೇರು ನಿಲ್ಕ ತೂದು ಪೋಪೆ ಬರ್ಪುಜರಾಕ್ಲಿ ಎದುರು ಬತ್ತ ಕಮೆಂಟ್ ಮಾಡಿ ಎರಡೇ ಒಂದು ಗೊತ್ತಾವು ಇಜಿಂದ ಏರ್ ನಿಲ್ಕು ನಿಂದೆ ಗೊತ್ತಾಪುಜಿ ಮಾತೆರ್ಲ ನಿಲ್ಕುವೇರು ಬತ್ತನಾಗಲು ಪೂರ ನಿಲ್ಕದೇ ಪೋಪೇರು ಮೂಜಿ ಬೊಳ್ಳಿಲು ಇಲ್ಲ ರಡ್ಡು ಬೊಳ್ಳಿಲ್ಲ ಲೈವ್ ಬದ ಕಮೆಂಟ್ ಬದಕ್ಕೆಲ್ಲ ಪೋಡಿಗೆ ಆಪನಿಗೆ ತಂಚ ಬರ್ಪುಜೇರು ರಡ್ಡು ಜನ ಉಲ್ಲೇರು. ಕುಕ್ಕುದ ಮರ ನಿಖಲ್ನ ಇಲ್ಲಾಡು ಉಂಡೆ ಉಂಡು ಇಜ್ಜೆ ಇಲ್ಲಾಡಿಜ್ಜಿ ಇಲ್ಲಾಡು ಚೂರು ದೂರೋಡುಂಡು ಕೈತಲ್ಲುಂಡು ಅಶೋಕನ್ನ ಇಲ್ಲಾರ್ದು ಚೂರು ದೂರ ಉಂಡು ಅತ್ತೆ ಇಲ್ಲಾಡಿಜ್ಜಿ ಜಾಗಡುಂಡು ಜಾಗಡು ಅಂಕಲ್ನ ಜಾಗಡು ತಲಕಾಯಿ ಕುಕ್ಕು ಬುರುಂಡು ಪೂರಂಡು ನೆಕ್ಕರಕ್ಕುಂಡು ಕಾಟುಕ್ಕುಂಡು ಕಸಿ ಉಕ್ಕೊಂಜಿ ಇಜ್ಜಿ ಕುಕ್ಕುದ ಮರ ಮುಲ್ಪನೆ ಉಂಡು ಜಾಲ್ದ ಎದುರೇ ಉಂಡು ಪಂಡ ಜಾಲ್ಡು ಕುಲ್ಲು ಬತ್ತೆ ಕುಕ್ಕು ಪೂರುಂಡ ಸೌಂಡ್ ಆಪುಂಡು ಇರ್ನೆಲ್ಲಡಿಜ್ಜ ಆಯ್ತು ಕುಕ್ಕುಂಡೆ ಬೊಕದಾದ ಬೂರ್ನವು ಕುಕ್ಕು ಕುಕ್ಕೆ ಬೂರ್ನಿ ಕುಕ್ಕು ಬೂರ್ನು ಪರಂದೊಂದುಂಡು ಆತೆ ಸ್ಟಾರ್ಟ್ ಆತುಂಡು ಕುಕ್ಕುದ ಮರಟ್ಟು ಕುಕ್ಕು ಪಂದೆ ಬೊಕದಾದ ಬೀಜ ಎಪ್ಪುಂಡ ಕುಕ್ಕುದ ಮರನ ಇಜ್ಜಿ ಪನೊಂದುಲೆ ಅಶೋಕನ್ನ ಇಜ್ಜ ಓ ಈರ್ನ ಇಲ್ಲಾಡಿಜ್ಜತೆ ಪಾರ್ಸಲ್ ಮಲ್ಪ ಕುಕ್ಕುದಿ ಐನ್ ಜನ ನಿಲ್ಕುವೇರು ಮಸ್ತ್ ಕುಕ್ಕು ಉಂಡೆ ಉಪ್ಪಾಡ್ದ ಇಜ್ಜಿ ಆಯ್ತಾ ಎಡ್ಡೆ ಕುಕ್ಕತೆ ಉಪ್ಪಾಡ್ ಪಂಡ ಬೊಕ್ಕ ಆಪುಜಿಗೆ ಪುರಿ ಆಪುಂಡಿಗೆ ಬೊಕ್ಕ ಕಲ್ಲು ಪುರಿ ಆಪುಂಡಿಗೆ ಉಪ್ಪಾಡ್ ಪಂಡ ತಿನ್ಪುನ ಕುಕ್ಕುದ ಉಪ್ಪಾಡ್ ಪಂಡ ಉಪ್ಪಾಡ್ ಪಾಡು ಜರಾಯ್ತ ಉಪ್ಪಾಡ್ದ ಕುಕ್ಕು ಇತ್ತನ ಮಾತ್ರ ಪಾಡ್ನು ನೆತ್ತಿ ಮೂಲು ಮೂಲಿಜ್ಜಿ ಉಪ್ಪಾಡ್ದ ಉಪ್ಪಾಡ್ದಿಜ್ಜಿ ನೆಕ್ಕರೆಕ್ಕುಂಡು ಬನ್ನಿ ಬನ್ನಿ ಜನರೇ ಪನೊಂದುಲ್ಲೆರು ಹೌದು ಬನ್ನಿ ಬನ್ನಿ ತಿನ್ಪುನ ಕುಕ್ಕು ತಿನ್ಪುನ ಕುಕ್ಕು
ತಿನ್ಪುನ ಕುಕ್ಕ ಅಂದ ಅಂದ್ ತಿನ್ಪುನ ಕುಕ್ಕು. ಏರ್ಲ ತೋಜುಜೇರು ದಾನೆ ರಜೆಟ್ ಉಲ್ಲೆರ ಮಾತೆರ್ಲ ಪನೊಂದುಲ್ಲೆರ್ ಅಶೋಕನ್ನೆ ಅಂದೇ ದಾದ ನನ ಬರೋಡಾತೆ ಲಾಸ್ಟ್‌ಗ್ ಪೂರ ಬರ್ಪೆರ್ ಎಂಕ್ಲ ಎಂಡ್ ಪನ್ಪುನಗ ಬರ್ಪೆರ್. ಬೊಕ್ಕ ಬರ್ಪೆರ್ ಇತ್ತೆ ಏರ್ಲ ತೋಜುಜೇರು. ಸತ್ಯನ ದೂರ ಓತೇನೆ ಗೊತ್ತು. ಬರ್ವೇರ್ ಅಶೋಕನ್ನ ಅಂತುಲೇರು. ಸತೀಶಣ್ಣ ಬರಂದೆ ಉಲ್ಲೆರ್ ಬರುವೆರ್. ಸತೀಶಣ್ಣ ಬಡ್ಡಿಗ್ ಕೊರ್ರ ಪೋತೆರ ಅಂದ್. ಇನಿ ಸೋಮವಾರತೆ ರಜೆ ಮಲ್ಪಾಯೆರ್. ಲಾಸ್ಟ್‌ಗ್ ಪೂರ ಮಲ್ಲ ವೇಷ ಬರ್ಪುನಿ ಅತೆ ಪನೊಂದುಲ್ಲೆರ್ ಅಂದಿ ಲಾಸ್ಟ್‌ಗ್ ಪೂರ ಮಲ್ಲ ಮಲ್ಲ ವೇಷ ಬರ್ಪುಂಡು. ಇತ್ತೆ ಪೂರ ಎಲ್ಲೆಲ್ಲ್ಯ ವೇಷಲೆಲ ಇಪ್ಪುನು ಲಾಸ್ಟ್‌ಗ್ ಮಲ್ಲ ವೇಷ ಬರ್ಪುಂಡು. ಉಮೇಶ್ ಅಣ್ಣೆ ಪೋಯೆರ ಅಂದ್. ಸತೀಶನ್ನೆ ವೇಷ ಪಾಡೊಂದುಲ್ಲೆರ ಅಂದ್ ಅಂದ್ ಆರ್ ವೇಷ ಪಾಡೊಂದು ಇಪ್ಪೊಡಿತ್ತೆ ಓಲ್ ಕುಕ್ಕುದ ಮರ ತಾಡಿಟ್ ಉಲ್ಲೆರ ಗೊತ್ತುಜಿ ನನ್ನ. ಕುಕ್ಕುದ ತಡಿಟ್ ಉಲ್ಲೆರ ದುಡ್ಡು ಪೂರ ಬಡ್ಡಿಗ್ ಬರೋತರ ಅಂಚ ಪೋಯೆರ್ತೆರ. ಕುಕ್ಕುದ ಮರ ತಾಡಿಟ್ ವೇಷ ಪಾಡೊಂದುಲ್ಲೆರ್ ಇಪ್ಪೊಡು ಬರ್ವೇರ್ ಇತ್ತೆ. ಅತ್ತೆ ಜೆಡೆ ಕುಕ್ಕು ಕಾತೊಂದುಲ್ಲೆರ. ವೇಷ ಆದ್ ಇಪ್ಪೊಡಾರ್ನ ಇತ್ತೆ. ಇತ್ತೆರ್ನ ನೆರವೇರಿಯೆ. ಕರೆಡ್ದು ಮಲ್ಲ ವೇಷಲ್ ಬೊಕ್ಕ ಬರ್ಪ ಅತ್ ಬಡ್ಡಿಗ್ ಕೊರಿಯರ ಪೋತೆರ ಪಂಡ್ರ ಆಪುಜಿ ಬಡ್ಡಿಗೆ ಕೊರ್ದು ವೇಷ ಪಾಡೊಂದು ಇಪ್ಪೊಡಿತ್ತೆ. ಅಶೋಕಣ್ಣ ದಾದ ಸ್ಪೆಷಲ್ ಅವು ಕೇಂದು ನಿಜ್ಜತ್ತಾಂಡ ದಾದ ಕಚ್ಪೂನ್ ಅಶೋಕಣ್ಣ ವನಸ್ ಆಂಡ ಇರ್ನ ಐತ್ ಬೇಗ ಆಪುಜತೆ ದಾದ ಸ್ಪೆಷಲ್ ಇರೆಗ್ ಸ್ಪೆಷಲ್ ವೆಜ್ಜಿಗೆ ವೆಜ್ಜಾ ಬತ್ತೆರ ವನಸ್ ಆತಿಜಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಪೋಯೆರ ಅಂದ್ ಸೀದಾ ಪೋಯೆರ ಅರೆ ಗೊತ್ತಾಜಿ ಅಂದ್ ಮುಲ್ಪ ಅಂದ್ ಸೀದಾ ಪೋಯೆರ್ ಅವಲ್ ಪೋದು ಕೇನುವೆರ್. ಬ್ರೇಕೆ ಬಾರ್ದಿಜೆರ್ ಮುಲ್ಪ ಹೋಯ್ನಿ ಸೀದಾ ಗೇಟ್ ಓಪನ್ ಇತ್ತು ಸರ್ತ ಪೋಯೆರಾರ್. ಆರ್ನಿಲ್ಲ ಪೋಯಿ ನಮ್ಮಲ್ಲ ಬರ್ಪೇರಾರು ನಿಕ್ಲೆನ ಬೇಗ ವನಸೆ ಕೆಲವೊಂದುಲ್ಲೆರ್ ಇಜ್ಜಿ ಲೈವ್ ಮಲ್ಪಡತೆ ಅಂಚ ಬೇಗ ವನಸ್ ಮಲ್ಪುನಿ ಬೊಕ ಲೇಟ್ ಆಪುನತೆ ಅಂಚ ವನಸ್ ಬೇಗ ಮಲ್ಪುನಿತ್ತೆ ದುಂಬು ಪೂರ ಲೇಟ್ ಆವೊಂದಿತ್ತಂಡ್ ಲೈವ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಲೇಟ್ ವನಸ್ ಮಲ್ಪುನು ಅತ್ ಬೇಗ ವನಸ್ ಮಲ್ಪುನು. ವನಸ್ ಬೇಗ ಇತ್ತೆ ಲೈವ್ ಏಪ ಲೈವ್ ಸ್ಟಾರ್ಟ್ ಮಲ್ತ ಓ ಅಂಚ ಪನೊಂದುಲ್ಲೆರ್ ಅಂದಿ ಎಜಿಂಡ 9:30 10 ಗಂಟೆ ಪೂರ ಏರ್ನ ಎನ್ನ ಈರೇನ್ ಎಂಕಲ್ನ ಅತ್ತು ನಿನ್ನ ಬೇಗ ಆಪುಂಡು 7 ಗಂಟೆಗ್ 7 ಗಂಟೆ ನಿಂಚ ಅನ್ಪಡಿಯ ಪನ್ಪೆತ್ತ ಈರೇನ ಮಲ್ಮೆ ಯಾನ್ ಅನ್ಪಡ ತೂಪಿಜೆನ್ನ ಮುಳ್ಳು ಗೋಲ್ ದೂಪುನು ಮೂಲೆ
ಈ ಒನ ಸೋಲ್ ಬೊಕ್ಕೊಂಜಿಲಾಡೋದು ಅಲ್ಪನ ഞാൻ പിതായിപ്പോ ഇവൾക്ക് പെൻഷൻ ಮೂಜಿ ಜನ ಹೈಟೆಡ್ ಉಲ್ಲೇರು ಮೂಜಿ ಬಳ್ಳಿಲು ನಿಖಲ್ ಗಲಾಟೆ ಮಲ್ಪುಡ್ಚಿ ಗಲಾಟೆ ಮಲ್ಪುಜ್ಜಿ ಪಕ್ಕಡೆ ಪಾತೇರು ನಿಂಚಾನೆ ಗಲಾಟೆ ದಾದ ಚೊರೆ ಮಲ್ಪುನೆ ಅಂದಿಯ ಚೊರೆ ಮಲ್ಪುನೆ ಬಜ್ಜಿ ಚೊರೆ ಪಾಟ್ರು ಅತ್ತಿಯಾನು ಒಣಸ್ ಬಂದವರು ಇಪ್ಪುಜೇರು ಬಜ್ಜಿ ಚೊರೆ ಅಶೋಕನ್ನ ಐಕೆ ಮದಿಮೆ ಆರ ಬಲ್ಲಿ ಅನ್ಪುನು ಮದಿಮ್ಯಾನ ಉಂಡತಿ ಚೊರೆ ಭಯಂಕರ ಚೊರೆ ಮಾರೆ ಹೋಯ್ತೆ ಚೊರೆ ಪಕ್ಕಡೆ ಜನ ಅಂತಾರೆ ಸತೀಶನ್ನೇ ದೂರ ಪೋತೀರಿ ನೀ ಭವ್ಯಕ್ಕ ಕುಕ್ಕುದ ಕಜಿಪು ಕೊರಿಯರ್ ಇರೇಗ್ ಇಜ್ಜೆ ಹೆಂಗ್ ಕೊರ್ತು ಜೊಲಲ್ ಯಾನ್ ಕುಕ್ಕು ತಿನ್ಪುಜಿ ಮಾರೆ ಕುಕ್ಕುಲ ತಿನ್ಪುಜಿ ಕುಕ್ಕುದ ಕಜಿಪುಲ ತಿನ್ಪುಜಿ ಸತೀಶನ್ನ ಕೂಪನೊಂದುಲ್ಲೇರು ಸತೀಶನ್ನೇ ದೂರ ಪೋತೀರ ಗೊತ್ತುಜ್ಜಿ ತೀನಂದೆ ಬಾಕಿ ಯಾರು ಸುಳ್ಳೆ ಬಾತಿಯನ್ನ ತಿನ್ಪುಜೇರಂದು ಈರು ಕುಕ್ಕು ಮುಗಿ ಬೊಕ್ಕ ಕುಕ್ಕು ತಿನ್ನಿಯರೆ ಬಿದ್ದಾರನು ಐದು ಕುಕ್ಕು ಬಿನ್ನಿಯರೆ ಜಾಡುಜಾರು ಸತೀಶನ್ನ ನಾಡೊಂದು ವರ ಪೋಡ ಅಪ್ಪನನ್ ಓಲ್ ಪಂಜಿ ಬತ್ತರ ಪೋತೀರ ಮಾರೆ 4 ಜನ ಉಳ್ಳೇರು 4 ಜನ ಉಲ್ಲೇರು ಅಶೋಕನವ್ರು ಏ ಪಾತಿರ ಅಂದುಲ್ಲೇರು ಅಕ್ಲು ಪಾತಿರೊಂದು ಇಜ್ಜೇರು ಕೆಲದಕ್ಲೆ ಲೈವ್ ಬತ್ತು ಕಮೆಂಟ್ ಪಾಡ್ರಲ್ಲ ಪೋಡಿಗೆ ಆಪುಂಡು ದಾಯ್ತ ಪೋಡಿಗೆ ಎಂಕುಲೊಂಜಿ ನರಮನ್ಯದ ಎಲ್ಲ ಜನ ಅಂಚೆ ಬಂದ್ಪೀರು ಲೈವ್ ಬತ್ತು ನಿಗ್ಲಿ ಪೋಡಿಗೆ ಆಪುಂಡು ಕಮೆಂಟ್ ಪಾಡ್ರ ಅಂದು ದಾದ ಪೋಡಿಗೆ ಕುಕ್ಕು ಪರಂದು ಬೊಕ್ಕ ತಿನ್ಪುನಿ ಅತ್ತೆ ಅಂದಿ ಅಶೋಕನ ಕುಕ್ಕು ಪರಂದಿ ಬೊಕ್ಕ ತಿನ್ಪುನಿ ಇತ್ತೆ ಕಾಯಿ ನೊಡೆ ತಿನ್ಪುನಿ ಅನ್ ಮಂಗೇನ ಇತ್ತೆ ಪರಂದೆರೆ ಸುರಾತ್ ಅವು ಪರಂದಾರ ಸುರಾತನಾತ್ರೆ ಪುಲಿ ಉಂಟಿ ಆ ಪುಲಿ ತಿಂಡ ಆಯ್ಜವು ಅನ್ನ ಕರೆಕ್ಟ್ ಅವ್ರ ಪರಂದಂಡ ಬೊಕ್ಕ ತಿನ್ನೊಲ್ಲಿ ಬೊಕ್ಕ ತಿಂಡೆಂಡದುಲೆ 10 16 15 ಇರುವಲ್ಲ ಆಪುಂಡು ಅವ್ರ ತಿಂಡೆಂಡ ಅವಂದ ರಿಯಲಿ ಎಂತ ಇದು ಬೊಕೇನ ತಿನ್ಪುಜಿ ಅನ್ ತಿಂಡೆಂಡ ತಿನ್ನೊಂದೆಪ್ಪೆ ಭಯಂಕರ ಮರೀರಿ ನೀರು ಏನಾದ್ರು ತಿಂಟ್ರೆ ಗೊರ ಅಲ್ಲಿಯ ಕಲ್ಪ ಮೀನು ಇಜ್ಜಿನ ಬಂಗ ಉಂಡಿರೆಗಿ 10-15 ನಿಲ್ಕುನಿ ದಾದ ಬಲ್ಲೆ ಅಣ್ಣನಕುಲೆ ಅಕ್ಕನಕುಲೆ ಪನಂದುಲೆ ರಶಕನೆ ಅಂದಿಯೇ ನಿಲ್ಕುನಿ ಎಂಚಿನ ಉಂಡು ನಿಲ್ಕುನಿ ಪಾತೆರೆ ದಂಡ ಖುಷಿ ಆಪುಂಡು ಖಾಲಿ ನಿಲ್ಕುನಿ ಏರು ಉಲ್ಲೇರು ಮೂರು ನಿಲ್ಕಾರ ಬಲೆ ಬಲೆ ಲೈವ್ಡ್ ಬತ್ತು ಪಾತಿರ್ಲಿ ಬಲೆ ಅಕ್ಕನಕುಲೆ ಅಣ್ಣನಕುಲೆ ನಿಲ್ಕುನಿ ದಾದ ಅಂದು 10 ಜನ ಉಲ್ಲೇರ ಇರುಡು ಬನ್ನಿ ಗೈಸ್ ಯಾರಿದ್ದೀರಾ ನೋಡು ಒಂದೊಂದು ಕಮೆಂಟ್ ಮಾಡಿ ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ ಲೈಕ್ ಕೊರ್ಪೆರಿ ಏರೊಂದು ಗೊತ್ತುಜ್ಜಿ ಮಾರೆ ಬಲೆ ಸಪೋರ್ಟ್ ಮಲ್ಪಲೆ ಎಂಕಿತ ಕಮೆಂಟ್ ಮಲ್ತನ ರಡ್ಡೆ ಜನ ಲೈಕ್ ಕೊರ್ತೇರು ಏರೆಂದ ಗೊತ್ತುಜಿ ಕುಕ್ಕು ಬೂರ ಒಂದುಂಡು ಅಶೋಕನ್ನ ಮಂಡೇ ಬೂರ ಇರ್ನ ಜಾಗ್ರತೆ ಏರು ಉಳ್ಳಾರಂತುಕೋ ಒಂಜಿ ಕಮೆಂಟ್ ಪಾಡ್ಲೆ ಕಮೆಂಟ್ ಪಾಡಿ ಅರ್ನ ನಿಕ್ಲ ಪರಿಚಯ ಆಪುಂಡು ಏರು ಮಿಸ್ರಿ ಮಲ್ಪರ ದಾದ ಅಂದು ಕಮೆಂಟ್ ಪಾತೇರ್ನ ಕಡಿಂದ ರಡ್ಡೆ ಜನ ಲೈಕ್ ಮೂಜಿ ಎಕ್ಸ್ಟ್ರಾ ಕೊಡ್ತೇರು ಏರೊಂದು ಗೊತ್ತುಜಿ ಥ್ಯಾಂಕ್ ಯು ಲೈಕ್ ಅವ್ರನ್ಯಾಗ್ಲೆಗ್ ಥ್ಯಾಂಕ್ಸ್ ಲೈಕ್ ಕೊರ್ನೇಕ್ ಇಂಚನೆ ಸಪೋರ್ಟ್ ಅಂಡ ಕಮೆಂಟ್ಲೊಂಜಿ ಮಲ್ದು ಒಡ್ಡೆ ಎತ್ತುಂಡು ರಕ್ಷಿತಕ್ಕ ಬತ್ತೀರ ಹಾಯ್ ಹಾಯ್ ರಕ್ಷಿತಕ್ಕ ಎಂಚೆಲ್ಲರು ಲೈವ್ಗೆ ಸ್ವಾಗತ ಅನಸಂಡೆ ದಾದಾ ಸ್ಪೆಷಲ್ ಇರು ಉಲ್ಲಾರ ರಕ್ಷಿತಕ್ಕ ಹೊರಡು ಇರ್ನ ಚಿಕ್ಕ ಮಂಡಲ ಇತ್ತೆ ಉಲ್ಲೇರು ಕೋಡೆ ಬೈದೇರು ದಾನ ಬಾರಿ ಕೋಡೆ ಬೈದೇರು ಮುರಣಿ ಬೈದೇರು ಪುರ್ಪುಡ್ ಬೈದೇರು ಇರು ಇನಿ ಬತ್ತಾರು ಇರು ಯಾನಿರೇ ಮದ್ಮೆ ಆಯ್ತು ನೆನದೆ ಮಾರ್ರೆ ಏ ಅಮೇರಿಕೇಂದ್ರ ಲೈಕ್ ಕೊಟ್ಟು ಸಹಕರಿಸುವವರಿಗೆ ಸನ್ಮಾನ ಉಂಟು ಪನಂದುಲೆ ಅಶೋಕನೆ ಲೈಕ್ ಕೊಟ್ಟು ಸಹಕರಿಸುವವರಿಗೆ ಸನ್ಮಾನ ಉಂಟು ಪನಂದುಲೆ ಅಶೋಕನೆ ಹಾಯ್ ರಕ್ಷಿತಕ್ಕ ಪನಂದುಲೆರು ಅಶೋಕನೆ
ಪ್ರಶಾಂತ್ ಪಚ್ಚು ಹಾಯ್ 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 ಪನಂದ್ರೆ ಹಾಯ್ ಪ್ರಶಾಂತ್ ಬ್ರದರ್ ಲೈವ್ಗೆ ಸ್ವಾಗತ ಇರು ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತು ನಾ ತೋಜಿ ನೀರೇನು ತೂತು ಜನಂದೇನು ನಾನು ಫಸ್ಟ್ ಟೈಮ್ ಬತ್ತಿಲ್ಲ ಅಕ್ಕ ತೋಜು ನಿಂಗೆ ಲೈವ್ಗೆ ಸ್ವಾಗತ ಇರಾಗ ಎಂಚೆಲ್ಲ ರೊನಸಾಣೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಿ ಎರಡು ಲೈಕ್ ಕೊರ್ಲೆ ಯಾನು ಉಲ್ಲೆ ಊರುಡೆ ಪನಂದುಲ್ಲೆ ರಕ್ಷಿತಕ್ಕ ಇರಂಗ್ ಕೊಡ ಉಲ್ಲಾರ ಅಂತೀರಿ ಯಾರು ಬುದರಿನ ಇರನ್ ಮುರಾನ್ ನಿಂಚಿಕೇನೊಂದೆ ಅಲ್ಲ ಇರು ಮಾತ್ರ ಇಜ್ಜಾರೆ ಮತ್ತೆ ಯಾರಕ್ಕೆ ಏನಂತ ಕೊಡು ಪುಲಿ ಮುಂಚಿದಾರೆ ಹಾಯ್ ಅಶೋಕ್ ಸುವರ್ಣ ಪನಂದುಲ್ಲೆರು ರಕ್ಷಿತಕ್ಕ ಹಾಯ್ ಪ್ರಶಾಂತ್ ಬ್ರದರ್ ಪನಂದುಲ್ಲೆರು ಅಶೋಕ್ ಅನ್ನೆ ಊಟ ಆಯ್ತಾ ಮಾತೇರ್ನಾಳಕ್ಕೆ ಏನಂದುಲ್ಲೆ ರಕ್ಷಿತಕ್ಕ ಊಟ ಆಯ್ತಾ ಉನಸ್ ಎಂಕಲ್ನಾಂಡ್ ರಕ್ಷಿತಕ್ಕ ಏನ ಉನಸಾಂಡ್ ಇರೆಗ್ದಾದ ಸ್ಪೆಷಲ್ ರಕ್ಷಿತಕ್ಕ ದಾದ ಸ್ಪೆಷಲ್ ಅಶೋಕ್ ಅನ್ನಕ್ಕೆ ಏನಂದುಲ್ಲೆರು ಆರು ದೂರ ಬೋದಿತ್ತೇರು ಮಾರ್ರೆ ದೂರ ಬೋದಿತ್ತರ ವಾರಡನಿಕೆ ನೋಡಿತ್ತೆ ಏನು ತೂವಾರ್ನೆ ಇಜ್ಜಾರು ದಾನ್ ತಿಪ್ಪಿನಾಗ ತೂವಾರ್ನೆ ಇಜ್ಜಾರು ಇತ್ತು ಶಾಲೆ ಪುರ ರಜೆ ಆಯ್ತಾ ಶಾಲೆಗೆ ರಜೆನ ಯಾರು ಶಾಲೆ ಓಪನ್ ಹತ್ತು ಕಾಲೇಜಿಗೆ ರಜೆ ವಾ ಕಾಲೇಜಿಗೆ ರಜೆನ ನಿಕ್ ಡಿಗ್ರಿ ಕಾಲೇಜಿಗೆ ರಜೆನ PU ಕಾಲೇಜಿಗೆ ರಜೆನ SLCಗೆ ರಜೆನ ಅಂತ ಪೂರ ಗೊತ್ತು ನನಕ್ಕೆ ಈ ಮನಿ ಪಂದೆ ಕುಲ್ಲು ಕಾಲೇಜ್ ಹೋಗಿದ್ದೆ ರಜೆ ಐತೆ ನಿಕ್ ಪೂರ ಗೊತ್ತಾ ಇದು ರಜೆ ಏಪ್ರಿಲ್ ಅತ್ತಾ ಊಟ ಆತಿಜಿ ಪನಂದುಲ್ಲೆ ಅಶೋಕನ್ನೆ ಏರಿ ಎನ್ನ ಕೇನ್ನಕ್ಲು ಎನ್ನ ಅಭಿಮಾನಿ ಬಲಗದಕ್ಲು ಓ ಈರ್ನ ಅಭಿಮಾನಿ ಬಲಗದಕ್ಲು ಕೆಲವು ಜನ ಇತ್ತಾರೆ ರಕ್ಷಿತಕ್ಕ ಮಾತೆರ್ಲಕ್ಕೇನೊಂದುಲ್ಲೆ ರಕ್ಷಿತ ಅಂದ್ ಲೈವ್ಗೆ ಬರೋಂದಿತ್ತರ ದಾನೆ ಬರ್ಪುಜೇರಂದು ಕೇನೊಂದಿತ್ತಾರೆ ಪೂರ ಅಭಿಮಾನಿಲೆ ಎರಡು ಜನ ಡೈಲಿಗೆ ಏನು ಬರ್ತೀನಿ ಸ್ಪೆಷಲ್ ವೆಜ್ ಬನ್ನೊಂದುಲ್ಲೆ ರಕ್ಷಿತಕ್ಕ ಅಂದೆ ಮಾತೆರ್ಲ ಅಭಿಮಾನಿ ನಲೆ ಬತ್ತೆರತ್ತೆ ಚಿಕ್ಕಮ್ಮ ಹಾಯ್ ಚಿಕ್ಕಮ್ಮ ಎಂಚಲ್ಲ ರೊನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈವ್ಗೆ ಸ್ವಾಗತ ಲೈಕ್ ಕೊಡ್ತೀರಡಂಜಿ ಲೈಕ್ ಕೊರ್ಲೆ ಚಿಕ್ಕಮ್ಮವೇ ಅಲೇನು ಕೋಡೆ ಲೆತ್ತೊಂದು ಬತ್ತೀನಿ ಕಂಡನಿಲ್ಲಾರ್ದು ಅಂದೆ ರಕ್ಷಿತಕ್ಕ ಓ ಇರೇನು ಕೋಡೆ ಕಂಡನಿಲ್ಲಾರ್ದು ಲೆತ್ತೊಂದು ಬತ್ತೀನಿ ಅತ್ತ ಚಿಕ್ಕಮ್ಮ ಪನ್ನೊಂದುಲ್ಲೇರತ್ತ ರಕ್ಷಿತಕ್ಕಾಗ ಮಸ್ತ್ ಅಭಿಮಾನಿ ಬಳಗ ಉಂಡಿಯೇ ಪನೊಂದುಲ್ಲೆರ್ ಅಶೋಕನ್ನೆ ಅಯ್ಯೋ ನಿಕುಲು ದಾಯಿ ಚೊರೆ ಮಲ್ಪುನಿ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಅಂದಿಯೇ ಮುಖಲೆ ರಜೆ ಉಂಡೆ ಇಜ್ಜಂದ ಅಲೆಗೆಂಚ ಗೊತ್ತು ಬಾಲೆ ಜತ್ತೆರ ಕೇನಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಬಾಲೆ ಜತ್ತೆ ಚಂದ್ರಾವತಿ ಅಕ್ಕ ನಮಸ್ತೆ ಪನೊಂದುಲ್ಲೆರ್ ಅಶೋಕನ್ನೆ ಅಂದೆ ಅಶೋಕನ್ನ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಅಂದಿ ಅಭಿಮಾನಿಲಿ ಏತ್ ಜನ ಉಲ್ಲೇರ್ ಗೊತ್ತುಂಡೆ ಇರು ಬರ್ಪು ಜರ ಆತಿ ಈರನ್ ಕೇನೊಂದು ಬರ್ಪಿರ ಅಭಿಮಾನಿಲು ಅಂಡ ಈರು ತೋಜು ಜಾರು ಎಂಕ್ಲಡಗೆ ಏನು ದೂರ ಪೋತೇರು ಬರ್ಪುಜರ ಅಂದು ಆಯೇ ನಾಯಿ ಕಡಪುಡ್ಜೆ ಪನೊಂದುಲ್ಲೆ ಓ ದೇವರ ದಾದ ಚಂದ್ರಾವತಿ ಅಕ್ಕವು ಆಯೇ ನಾಯಿ ಕಡಪುಡ್ಜೆ ದಾದ ಮಾರಂಚ ಬಂಡ ಆಯೇ ನಾಯಿ ಕಡಪುಡ್ಜೆ ಅಂಚ ಓಹೋ ದೇವರೇ ಅಂಚ ಪನೊಂದುಲ್ಲೆ ಮರ ಚಿಕ್ಕಮ್ಮ ಅಕ್ಕಲು ಲಕ್ಕನಾಗನೆ ಚೊರೆ ಪನೊಂದುಲ್ಲೆ ಅಶೋಕನ್ನೆ ಅಂದಂದೆ ಎಂಕು ಲಕ್ಕನಾಗನೆ ಚೊರೆ ಅಂದಿಯೇ ರಕ್ಷಿತಕ್ಕ ಪನೊಂದುಲ್ಲೆ ಅಶೋಕನ್ನೆ ಚಂದ್ರಾವತಿ ಅಕ್ಕ ನಮಸ್ತೆ ನಮಸ್ಕಾರ ಅಶೋಕನ್ನ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಜೋರೋಡು ಉಲ್ಲೇರು ಪನೊಂದುಲ್ಲೆರ್ ಅಶೋಕನ್ನೆ ಅಂದಿಯೇ ಚಂದ್ರಾವತಿ ಅಕ್ಕನಿ ಜೋರುಡು ಉಲ್ಲೇರು ಯಾನ್ ಒಯ್ತೊಂದು ಬತ್ತೆ ಓ ಚಂದ್ರಾವತಿ ಅಕ್ಕ ಒಯ್ತೊಂದೆ ಬತ್ತನಿಗೆ ರಕ್ಷಿತಕ್ಕನ್ ಅಂದ ಅವ್ವೇ ತೋಜೋಡಿ ಇನಿ ಬತ್ತೆರತ್ತಾರೆ ದಿನ ಬರ್ಪುಜರಲ್ಲ ಯೋಗು ನಮಸ್ತೆ ಚಂದ್ರಾವತಿ ಅಕ್ಕ ಪನಂದುಲ್ಲೆರ್ ಅಶೋಕನ್ನೆ ಒಯ್ತೊಂದು ಬತ್ತಿನ ಇಟ್ಟು ಬತ್ತೇರು ರಕ್ಷಿತಕ್ಕತೆ ದಿನ ಬರ್ಪೇದಿಜ್ಜೇರು ಇಪ್ಪಡಿ ಇನಿ ಆಂಡಲ್ಲ ನಾಲ್ ಜನ ನಿಲ್ಕು ಬರುವಲ್ಲು ಅಂದಿ ಅಶೋಕನ್ನ ಚಂದ್ರಾವತಿ ಅಕ್ಕ ಜೋರು ಉಲ್ಲೇರು ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಚಿಕ್ಕಮ್ಮ ಅಂದಿ ಅಶೋಕನ್ನ ಚಂದ್ರಾವತಿ ಅಕ್ಕ ಜೋರು ಉಲ್ಲೇರು ರಕ್ಷಿತಕ್ಕ ಹಾಯ್ ಪನ್ಲೆ ಪಾತೆರ್ಲೆ ಬಲೆ ಪಾಡೊಂದು ಬಲೆ ಪಾಡದೆ ಒಯ್ತೊಂದು ಬತ್ತೀನಿ ಚಂದ್ರಾವತಿ ಅಕ್ಕ ಪನಂದುಲ್ಲೆರ್ ಅಶೋಕನ್ನೆ ನಿಕ್ಲೆಗ್ ದಾದೆ ಕಿರಿಕಿರಿ ಜಗಳ ಬುರ್ಚಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಇಜ್ಜಪ್ಪ ಜಗಳ ಇಜ್ಜಿ ರಕ್ಷಿತಕ್ಕ ಪನ್ಲೆ ಪನೊಂದುಲ್ಲೆರ್ ಎಂಕಲ್ನ ಜಗಳ ಅಂಡವು ಜೋರು ಆಪುಂಡು ಜೋರು ಪಂಡ ಭಯಂಕರ ಜೋರು ಆಪುಂಡು ಚಂದ್ರಾವತಿ ಅಕ್ಕ
ಭಾರಿ ಭಾರಿ ಜೋರು ಆಪುಂಡು. ಬಾಬಾ ಬತ್ತಿಜೆರೆ ಆಡ್ ದೂರ ಬಾಬಾ ಓಲು ಕುಕ್ ವೆಜ್ ಒಂದುಲ್ಲೆರ್ ಗೊತ್ತುಜಿ ಚಂದ್ರಾತೆ ಅಕ್ಕ ಬತ್ತೆರಡ ಬರುವೆರು. ಆರು 14 ತಾರೀಕಿಗೆ ಬರ್ಪುಜಿ ಬಂತೇರು ಇನಿ ಬರುವೆರು. ದೂರ ಬೋತಿರಿ ಇದವರೆಲ್ಲ ಪೋರ್ ಇಪ್ಪ ಸ್ಯಾನ್ಸ್ ಇಚ್ಚಿ ಅತ್ ಇಲ್ಲಡ ಬೇಲೆ ಅತ್ತಜ ಕಜಿಪ್ ಮಲ್ತೊಂದುಲ್ಲೆರ್ ಗೊತ್ತುಜ್ಜಿ. ರಕ್ಷಿತಕ್ಕನ ಚೋಲಿ ಪೂರ ಜಾರುಂಡ ಅಂದ್ ಪನೊಂದುಲ್ಲೆರ್ ಅಶೋಕನ್ನೆ ಆ ಪಂಡ ಒಯ್ತೊಂದು ಬತ್ತಿನತ ಅಂಚೆ ಚೋಲಿ ಪೂರ ಜಾರುಂಡ ಅಂದ್ ಪನೊಂದುಲ್ಲೆರ್ ಅಶೋಕನ್ನೆ. ಪುತ್ತೂರು ಜಾತ್ರೆಗ್ ಅಷ್ಟಿಡೆತ್ ಆರ್ಲ ಬರುಜೆರ ಬ್ರದರ್ ದಾದೆ ರಕ್ಷಿತಕ್ಕ ಅವು ಪುತ್ತೂರು ಜಾತ್ರೆಗ್ ಎಂಚಿನಂದೆ ಗೊತ್ತಾವೊಂದಿಜ್ಜೆಂಕ್. ಓ ಅಕ್ಷಯ್ ಬ್ರದರ್ ಪುತ್ತೂರು ಜಾತ್ರೆಗ್ ದಾದನ ಮಾರ ಅಂದಿ ಮಲ್ಲ ಬಾಲೆ ಪಾಡಿನಿ ಪನೊಂದುಲ್ಲೆರ್. ಮಲ್ಲ ಬಾಲೆ ಪಾಡಿನಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸತೀಶ್ ಅಣ್ಣೆ ಬತ್ತೆರ್ ಹಾಯ್ ಲೈಕ್ ಕೊರ್ತೆ ಬಲೆ ಬಲೆ ಸತೀಶ್ ಅಣ್ಣ ಭಾರಿ ಜನ ಉಂಡಿನಿ ಸಭೆ ಭಯಂಕರ ಉಂಡು ಈರೊಂಜಿ ಕಮ್ಮಿ ಆತರ್. ಯಾನ್ ಮೀನ್ ಫ್ರೈ ಮಲ್ತೊಂದಿತ್ತೆ ಅಂಚ ಲೇಟ್ ಆಂಡ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಅಂದೆ ದಾದೆ ಮೀನ್ ಫ್ರೈ ಮಲ್ತೊಂದಿತ್ತರ ಸತೀಶ್ ಅಣ್ಣ ಎಂಕೊಂಜಿ ಮೀನ್ ಇಪ್ಪಡಾವೆ ಸತೀಶ್ ಅಣ್ಣ ಆರು ಒಯ್ತೊಂದು ಬತ್ತೇರಂಡ ಎನ್ನ ಚರ್ಮ ಅತ್ ಖಾಲಿ ಎಲು ಮುಲ್ಲು ಮಾತ್ರ ಇಪ್ಪುನಿ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ಓ ಹಾಯ್ ಅಕ್ಷಯ್ ಕುಮಾರ್ ಪನೊಂದುಲ್ಲೆರ್ ಅಶೋಕನ್ನೆ. ಚಂದ್ರಾವತಿ ಅಕ್ಕ ನಮಸ್ತೆ ಬಾಬಾ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣಗ್. ಸತೀಶ್ ಅಣ್ಣ ನಮಸ್ತೆ ಅಡ್ಡಬೂರಿಯ ಪನೊಂದುಲ್ಲೆರ್ ಅಶೋಕನ್ನೆ. ಪುತ್ತೂರು ಜಾತ್ರೆಗ್ ನಿಕುಲ್ನ ಅಂಚಿಡ್ದು ಏರ್ಲ ಬೈಜೆರ ಪಂಡ್‌ದ್ ಕೇನೊಂದುಲ್ಲೆರ್ ಪಂಡೆರ್. ಓ ಅಕ್ಷಯ್ ಬ್ರದರ್ ಅಂಚ ಪನ್ಯ ಎಂಕ್ ಪೂರ ಅರ್ಥ ಆಪುಜವ ರಕ್ಷಿತಕ್ಕ ಐಕೆ ಪನ್ಪುನು ಲೈವ್ ಈರ್ ಇತ್ತಾರ್ಡ ಕರೆಕ್ಟ್ ಮಲ್ತೊಂದು ಪೋಪಾರು ಈರ್ ಇಜ್ಜರ್ಡ ಎಂಕು ದಾಲ ಗೊತ್ತಾಪುಜಿ. ರಾಜೇಶ್ ಬ್ರದರ್ ಬತ್ತೇರ್ ಪಡುಕೆರೆ ನಮಸ್ಕಾರ ಧನಿಕುಲು ನಮಸ್ಕಾರ ರಾಜೇಶ್ ಬ್ರದರ್ ಎಂಚೊಲ್ಲರ್ ಲೈವ್‌ಗ್ ಸ್ವಾಗತ ವನಸಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜೆರ್ಡೊಂಜಿ ಲೈಕ್ ಕೊರ್ಲೆ. ಹಾಯ್ ಪೂರ ಅಡ್ಡಬುರಿಯ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ನಮಸ್ಕಾರ ಅಶೋಕಣ್ಣ ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ನಮಸ್ಕಾರ ಅಶೋಕಣ್ಣ ಪಂಡೆರ್ ಅಕ್ಷಯ್ ಅಣ್ಣೆನ. ಏತ್ ಪೀಸ್ ಮೀನ್ ಫ್ರೈ ಮಲ್ತಾರ್ ಸತೀಶ್ ಅಣ್ಣಂದ್ ಅಶೋಕಣ್ಣೆ ಕೇನೊಂದುಲ್ಲೆರ್. ಬೂತಾಯಿ ಮೀನ್ ಬಲೆ 50 ರೂಪಾಯಿಗ್ ನಲ್ಪ ಮೀನ್ ಕೊಡ್ತೆರ್ ಪೂರ ಬಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ 50 ರೂಪಾಯಿಗ್ ನಲ್ಪ ಮೀನ್ ಕೊಡ್ತೆರ 50 ರೂಪಾಯಿಗ್ 50 ಮೀನ್ ಕೊರೊಡಿತ್ತುಂಡತೆ. ಹಾಯ್ ಚಿಕ್ಕಮ್ಮ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಶೋಕ್ ಅಣ್ಣೆ ಹಾಯ್ ರಾಜೇಶ್ ಬ್ರದರ್ ಪನೊಂದುಲ್ಲೆರ್. ಹಾಯ್ ಅಶೋಕ್ ಅಣ್ಣ ಅಂದ್ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್. ಅಕ್ಷಯ್ ಬ್ರದರ್ ಕರಾಯ ಬ್ರಹ್ಮ ಕಲಶ 15ಗ್ ಶುರು ಆತಿ ಪನೊಂದುಲ್ಲೆರ್. ಕರಾಯ ಬ್ರಹ್ಮ ಕಲಶ 15ಕ್ ಶುರು ಆತಿ ಪನೊಂದುಲ್ಲೆರ್ ಅಕ್ಷಯ್ ಬ್ರದರ್. ಚಂದ್ರಾವತಿ ಅಕ್ಕ ಕೇನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ ಬರ್ಪುಜೆರ ಇಜ್ಜೆ ನಾಗೇಶ್ ಅಣ್ಣೆ ಬರಂದೆ ಕೆಲವು ಟೈಮ್ ಆಂಡ್. ನಾಗೇಶ್ ಅಣ್ಣೆ ಬರಂದೆ ಸುಮಾರು ದಿನ ಆಂಡ್. ಚಂದ್ರಾವತಿ ಅಕ್ಕ ಕಲಿ ಉಂಡೆ ಕೇನೊಂದುಲ್ಲೆರ್ ಕಲಿ ಉಂಡು ಸತೀಶ್ ಅಣ್ಣ ಡೆಪ್ಪೊಡು. ರಾಜೇಶ್ ಅಣ್ಣೆ ಪನೊಂದುಲ್ಲೆರ್ ನಲ್ಪ ಬೂತಾಯಿ ಕೊರ್ಪಿನ ಅತ್ ಹಗ್ಗ ಇತ್ತುಂಡ ಮೀನ್ ಹಗ್ಗ ಇತ್ತುಂಡ ಮೀನ್ ಕೊರ್ಪೆರ್ ಅಂದ್ ರಾಜೇಶ್ ಬ್ರದರ್ ಪನೊಂದುಲ್ಲೆರ್. ಬೇತಾಗ್ಲೆಗ್ 100 ರೂಪಾಯಿಗ್ ಮುಪ್ಪಗೆ ಎಂಕ್ ಜಾಸ್ತಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಅಂದ 100 ರೂಪಾಯಿಗ್ ಮುಪ್ಪಗೆ ಆಂಡ ಸತೀಶ್ ಅಣ್ಣಗ್ 50 ರೂಪಾಯಿಗ್ ನಲ್ಪ ಕೊಡ್ತೆರ್. ಅಕ್ಷಯ್ ಬ್ರದರ್ ಕರಾಯ ದಾರ ಕೇನೊಂದುಲ್ಲೆರ್ ರಕ್ಷಿತಕ್ಕ. ಚಂದ್ರಾವತಿ ಅಕ್ಕ ನಮಸ್ತೆ ಬಾಬಾ ಪನೊಂದುಲ್ಲೆರ್. ಕಲಿ ಬೋಡ ಬಲೆ ಪೂರ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಕ್ಷಯ್ ಬ್ರದರ್ ಉಪ್ಪಿನಂಗಡಿ ಬಜತ್ತೂರು ಆಪುಂಡಿಯೇ ಪನೊಂದುಲ್ಲೆರ್. ಉಪ್ಪಿನಂಗಡಿ ಬಜತ್ತೂರು ಆಪುಂಡಿಯೇ ಪನೊಂದುಲ್ಲೆರ್ ಅಕ್ಷಯ್ ಬ್ರದರ್.
ಸತೀಶ್ ಅಣ್ಣಗ್ಲ ಮೀನುಗ್ಲ ಸಂಬಂಧ ಉಂಡಿ ಪನಂದುಲ್ಲೆರ್ ಅಶೋಕ್ ಅನ್ನೆ. ಇನಿ ರಕ್ಷಿತಕ್ಕೆ ಇತ್ತೇರು ಮಾರೆ ಕ್ವಿಜ್ ಕೇಂದೊಲಿ ಕ್ವಶನ್ ಪೂರ ಕೇಂದೊಲಿ ಯಾರು ಆನ್ಸರ್ ಕೊಡ್ತುವೆರು. ಚಂದ್ರಾವತಿ ಅಕ್ಕ ದಾದಾ ಸ್ಪೆಷಲ್ ಅಂದ್ ಅಶೋಕ್ ಅನ್ನಕ್ಕೆ ಏನಂದುಲ್ಲೇರು. ಅಂದು ಅಕ್ಷಯ್ ಅನ್ನ ಎಂಕುಲು ಐಟೆ ಪೂರ ತಿರ್ಗುದ ಪನಂದುಲ್ಲೇರು ರಕ್ಷಿತಕ್ಕ. ಹಾಯ್ ರಕ್ಷಿತಾ, ಹಾಯ್ ರಕ್ಷಿತಾ ಮಾಲ ನಮಸ್ಕಾರ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಕರಾಯ ಉಬ್ಬರತ್ತೆ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಹಾಯ್ ಸತೀಶ್ ಅನ್ನ ಪನಂದುಲ್ಲೇರು ರಕ್ಷಿತಕ್ಕ. ಕೇನ್ಲೆ ಪನಂದುಲ್ಲೇರು ರಕ್ಷಿತಕ್ಕ. ಕೇನ್ಲೆ ಕೋಡೆ ಕೇಂದಾರೆ ಇಜ್ಜಿ ಕೋಡೆ ಕೇಂದಿಜ್ಜಿ ಕೋಡೆ ಜನ ಕಮ್ಮಿ ಇತ್ತನತೆ ಅಂಚೆ ಓ ಕ್ವಿಜ್ಜಿಲ ಕೇಂದಿಜ್ಜಿ. ಗುರ್ತ ಉಂಡೆ ಪಾಪದಾಯನ ಪನಂದುಲ್ಲೇರು ಸತೀಶ್ ಅನ್ನೆ. ರಕ್ಷಿತಕ್ಕ ಗುರ್ತ ಉಂಡೆ ಪಾಪದಾಯನ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಸ್ಪೆಷಲ್ ಬಂಗುಡೆ ಇರೆಗಿದಾದೆ ಎಂದ್ಕೇನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಎಂಕ್ಲೆಗ್ ಕುಕ್ಕು ಚಂದ್ರಾವತಿ ಅಕ್ಕ ಕುಕ್ಕು. ಕೇನ್ಲೆ ಎಂದು ಅಶೋಕನೆಲ್ಲ ಪನಂದುಲ್ಲೇರು. ಅಂಕಲ್ ತ ಕೋಡೆ ಮುಗ್ಗಿಂಡಿ ಬಾರಿ ಜನ ಇತ್ತೀರಿ ಸಿಸ್ಟರ್ ಆಂಡ ಒಂಚಿ ಮಾಂತ್ರ ಪಲ್ಲೆ ಪನಂದುಲ್ಲೇರು ಅಕ್ಷಯ್ ಬ್ರದರ್. ವೆಜ್ ಅಕ್ಕ ಪನಂದುಲ್ಲೇರು ಅಶೋಕ್ ಅನ್ನೆ. ರಾಜೇಶ್ ಬ್ರದರ್ ಈರ್ ಫಂಕ್ಷನ್ ಪೂರ MC ಮಲ್ಪರೆಗ್ ಸ್ಟಾರ್ಟ್ ಮಲ್ಪೊಡಿ ಪನಂದುಲ್ಲೇರು ರಾಜೇಶ್ ಬ್ರದರ್. MC ಗುರ್ತ ಉಂಡು ಸತೀಶ್ ಅನ್ನ ಈರ್ನ ಗುರ್ತ ಇಜ್ಜಿಂಡ ದಾನೆ ಗುರ್ತ ಇಜ್ಜಂದ ದಾನೆ ಅಂದ್ರೆ ರಕ್ಷಿತಕ್ಕ ಪನಂದುಲ್ಲೇರು. ಅಕ್ಷಯ್ ಬ್ರದರ್ ರಕ್ಷಿತಾ ಸಿಸ್ಟರ್ ವಾಲಲ್ ಸೈಡಾ ರಕ್ಷಿತಾ ಸಿಸ್ಟರ್ ವಾಲಲು ಸೈಡಾ ಅಂದ್ ಅಕ್ಷಯ್ ಬ್ರದರ್ ಕೇನಂದುಲ್ಲೇರು. ಓ ಬಾಬಾ ಏರ್ ಪಾಪಾಯ್ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಎಂಕ್ ಮದಿಮೆ ಅದು ರಡ್ಡ್ ಜೋಕುಲು ಉಲ್ಲ ನಿಖಲ್ನ ಸುದ್ದಿ ಇಜ್ಜಿ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಸತೀಶ್ ಅನ್ನಗ್ ಮದಿಮೆ ಅದು ರಡ್ಡ್ ಜೋಕುಲು ಉಲ್ಲಾಗೆ ನಿಖಲ್ನ ಸುದ್ದಿ ಇಜ್ಜಿ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಅವೇ ಕರಾಯ ಕಲ್ಲೇರಿ ಉಪ್ಪಿನಂಗಡಿ ಅಂಚಿ ಪೂರ ತಿರ್ಗುದೆ ಪನಂದುಲ್ಲೇರು ರಕ್ಷಿತಕ್ಕ. ಯಾನ್ ಪಾಪತೆ ಚಿಕ್ಕಮ್ಮ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಸೌತಡ್ಕ ಪೋತರ ಸಿಸ್ಟರ್ ಪನಂದುಲ್ಲೇರು ಅಕ್ಷಯ್ ಬ್ರದರ್. ಸೌತಡ್ಕಾಗ್ ಪೋತೆರತ್ತೆ ಎಂಕುಲ್ಲ ಪೋತ ಇಜ್ಜಿ ಅಡೆ ಪೋತುಜಿ ಅಕ್ಷಯ್ ಬ್ರದರ್ ಪನಂದುಲ್ಲೇರು ರಕ್ಷಿತಕ್ಕ. ಸೌತಡ್ಕ ಪೋತುಜೆರ್ಗ್ಯಾರು. ಯಾನ್ ಮುರಣಿ 15 ಕ್ವಶನ್ ಕೇಂದು ಉಂತದೆ ನನ್ನ ಇನಿ 14 ಸ್ಟಾರ್ಟ್ ಮಲ್ಪುಗ ಅಂದ್. ಎರೆಗ್ ಪೂರ ಇಂಟ್ರೆಸ್ಟ್ ಉಂಡು ಒಂದು ಗೊತ್ತುಜ್ಜಿ ಕ್ವಿಜ್ಡ್. ಒಂಜರ್ ಸಾರ್ ಉಂಡು ಕ್ವಶನ್. ಸ್ಟಾರ್ಟ್ ಮಲ್ಪ್ಲೆ ಪನಂದುಲ್ಲೇರು ಅಶೋಕ್ ಬ್ರದರ್. ಅಶೋಕ್ ಅನ್ನೆ ಸ್ಟಾರ್ಟ್ ಮಲ್ಪ್ಲೆ ಪನಂದುಲ್ಲೇರು. ರಕ್ಷಿತಕ್ಕ ಓಕೆ ಸ್ಟಾರ್ಟ್ ಮಲ್ಪ್ಲೆ ಪನಂದುಲ್ಲೇರು ರಕ್ಷಿತಕ್ಕಲ. ಇಂಚ ಯಾವು ಹೊರಾನೆ ರಡ್ಡ್ ಜೋಕುಲು ಅಮರ್ ಪೊನ್ನು ಏತ್ ಆನೆ ಏತ್ ಅಂದ್ ಚಂದ್ರಾವತಿ ಅಕ್ಕ ಕೇನಂದುಲ್ಲೇರು ಸತೀಶ್ ಅನ್ನ. ಯಾನ್ ಟಾಪರ್ ಕ್ವಿಜ್ಡ್ ಪನಂದುಲ್ಲೇರು ರಕ್ಷಿತಕ್ಕ ಅಂದೆ ಪನ್ಲೆ ಪನಂದುಲ್ಲೇರು. ಅಕ್ಷಯ್ ಬ್ರದರ್ ಡಿಲೀಟ್ ಮಲ್ತೆರ್ ಕೇನ್ಲೆ ಎಂದು ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು. 16ನೇ ಕ್ವಶನ್ 15 ಕುಂತದೆ 16ನೇ ಕ್ವಶನ್
ಮಹಾವೀರರು ನಿರ್ವಾಣವಾದ ಸ್ಥಳ ಯಾವುದು? ಮಹಾವೀರರು ನಿರ್ವಾಣವಾದ ಸ್ಥಳ ಯಾವುದು? ಆಪ್ಷನ್ ಫಸ್ಟ್ 1 ಪಾವಪುರಿ, 2 ವೈಶಾಲಿ, 3 ಕುಂಡಲಗ್ರಾಮ, 4 ಕಪಿಲವಸ್ತು. ಇನಿ ಕುಕ್ಕುದ ಕಜಿಪು ಕೊರಿಯರ್ನ ಪನಂದುಲೆ ಅಶೋಕನ್ನ ಅಂದಂದ್ ಆನ್ಸರ್ ಏರ್ ಪನ್ಪುರ ಅಗ್ಲೆ ಕುಕ್ಕುದ ಕಜಿಪ್ಪು ಅಶೋಕನ್ನ. ರಕ್ಷಿತಕ್ಕ ಅಕ್ಕ ಈರು ಯಾನ್ ಆನ್ಸರ್ ಪನ್ಲೆ ಅವೇ ಪನಂದುಲ್ಲೇರು ಅಶೋಕನ್ನೇ. ಮಹಾವೀರರು ನಿರ್ವಾಣವಾದ ಸ್ಥಳ ಯಾವುದು? 1 ಪಾವಪುರಿ, 2 ವೈಶಾಲಿ, 3 ಕುಂಡಲಗ್ರಾಮ, 4 ಕಪಿಲವಸ್ತು. ಮಹಾವೀರರು ನಿರ್ವಾಣವಾದ ಸ್ಥಳ ಯಾವುದು? ಪಾವಪುರಿ 1 ಪಾವಪುರಿ, 2 ವೈಶಾಲಿ, 3 ಕುಂಡಲಗ್ರಾಮ, 4 ಕಪಿಲವಸ್ತು. ಕುಂಡಲಗ್ರಾಮ ಪನಂದುಲ್ಲೇರು ರಕ್ಷಿತಕ್ಕ ರಾಂಗ್ ಆನ್ಸರ್. ಕುಂಡಲಗ್ರಾಮ ರಾಂಗ್ ಆನ್ಸರ್. ಅಶೋಕ್ ಬ್ರದರ್ ಫಸ್ಟ್ ಪಾವಪುರಿ ಕರೆಕ್ಟ್ ಆನ್ಸರ್. ಅಶೋಕ್ ಬ್ರದರ್ನ ಒಂಜನೇ ಆಪ್ಷನ್ ಪಾವಪುರಿ ಕರೆಕ್ಟ್. ಚಂದ್ರಾವತಿಯಕ್ಕೆ ಹೊಯ್ಸಲ ಪನಂದುಲ್ಲೇರು ಅಶೋಕನ್ನೇ ಆನ್ಸರ್ ಕೊರಿಯರು ಫಸ್ಟ್. ಮಹಾವೀರರು ನಿರ್ವಾಣವಾದ ಸ್ಥಳ ಯಾವುದು? ಪಾವಪುರಿ. ಅಶೋಕನ ಕರೆಕ್ಟ್ ಆನ್ಸರ್. ಅಶೋಕನೇ ರಕ್ಷಿತಕ್ಕ ಅಂದು ತೆಲ್ತೊಂದುಲ್ಲೇರು. ರಕ್ಷಿತಕ್ಕ ದಾದೆ ಅಶೋಕನ್ನ ಪನೊಂದುಲ್ಲೇರು. ಕುಕ್ಕುದ ಕಜಿಪ್ಪು ತಿಕ್ಕುಂಡು ಪನೊಂದುಲ್ಲೇರು ಅಶೋಕನ್ನೇ. ಅಶೋಕನ ಕರೆಕ್ಟ್ ಆನ್ಸರ್. ಮಹಾವೀರರು ನಿರ್ವಾಣವಾದ ಸ್ಥಳ ಪಾವಪುರಿ. 17ನೇ ಕ್ವೆಶ್ಚನ್. ಪ್ರಾಚೀನ ಕಾಲದಲ್ಲಿ ಡಕ್ಕನ್ಗೆ ಏನೆಂದು ಹೆಸರಿತ್ತು? 1 ದಕ್ಷಿಣಾಪತಿ, 2 ದಕ್ಷಿಣಾಪಥ, 3 ದಕ್ಷಿಣಾಪುರಿ, 4 ದಕ್ಷಿಣಾನಗರ. ಪ್ರಾಚೀನ ಕಾಲದಲ್ಲಿ ಡಕ್ಕನ್ಗೆ ಏನೆಂದು ಹೆಸರಿತ್ತು? 1 ದಕ್ಷಿಣಾಪತಿ, 2 ದಕ್ಷಿಣಾಪಥ, 3 ದಕ್ಷಿಣಾಪುರಿ, 4 ದಕ್ಷಿಣಾನಗರ. ಅಶೋಕನ್ನೇ ಪನೊಂದುಲ್ಲೇರು ರಕ್ಷಿತಕ್ಕ ಟಾಪರ್ ಪಂಡೇರು ಇಂದ ಅಶೋಕನ್ನೇ ಪನೊಂದುಲ್ಲೇರು. ಎನಾಡ್ದು ಟಾಪರ್ ಅಶೋಕನ್ನೇ ಎಂದು ರಕ್ಷಿತಕ್ಕ ಪನೊಂದುಲ್ಲೇರು. ಸೂಪರ್ ಸೂಪರ್ ಅನ್ನ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ರಕ್ಷಿತಕ್ಕ ಫಸ್ಟ್ ಆನ್ಸರ್ ಪಂಡ ದಾದೆ ಕೊರ್ಪರ್ ಪನೊಂದುಲ್ಲೇರು ರಕ್ಷಿತಕ್ಕ. ಅಶೋಕನ್ನೇ 2 ಪನೊಂದುಲ್ಲೇರು ಕರೆಕ್ಟ್ ಆನ್ಸರ್ ದಕ್ಷಿಣಾಪಥ. ಅಶೋಕನ ಆನ್ಸರ್ ಕರೆಕ್ಟ್ ದಕ್ಷಿಣಾಪಥ. ಪ್ರಾಚೀನ ಕಾಲದಲ್ಲಿ ಡಕ್ಕನ್ಗೆ ಏನೆಂದು ಹೆಸರಿತ್ತು ಪಂಡ? ದಕ್ಷಿಣಾಪಥ ಎಂದು ಹೆಸರಿತ್ತು. ಕರೆಕ್ಟ್ ಆನ್ಸರ್. ಅಶೋಕನ ಕರೆಕ್ಟ್ ಆನ್ಸರ್. ದಕ್ಷಿಣಾಪಥ ಅಂದು ರಕ್ಷಿತಕ್ಕಲ್ಲ ಆನ್ಸರ್ ಪಂತೇರು ಅಂಡ ಫಸ್ಟ್ ಅಶೋಕನ್ನೇ ಪಂತೇರು. ಚಂದ್ರಾವತಿಯಕ್ಕ ದಕ್ಷಿಣ ನಗರ ಪಂತೇರು. ಅಶೋಕನ್ನೇ ಯಾನ್ 0 ಪನೊಂದುಲ್ಲೇರು ಅಂಡ ಅಶೋಕನ ಕರೆಕ್ಟ್ ಆನ್ಸರ್. 2 ಕ್ವೆಶ್ಚನ್ಗೆ ಆನ್ಸರ್ ಕೊರಿಯರು ಅಶೋಕನ್ನೇ. ರಕ್ಷಿತಕ್ಕಲ್ಲ ಆನ್ಸರ್ ಕೊಡ್ತೇರು ಅಂಡ ಅಶೋಕನ್ನೇ ಫಸ್ಟ್ ಕೊಡ್ತೇರು. 2 ಕುಕ್ಕುದ ಅಂಡಿ ತಿಕ್ಕುಂಡು ಅನ್ನಂದು 2 ಕುಕ್ಕುದ ತಿಕ್ಕುಂಡಿರೇಗ್. ರಕ್ಷಿತಕ್ಕ ಭಯಂಕರ ಅಶೋಕನ್ನೇ ಪನೊಂದುಲ್ಲೇರು ರಕ್ಷಿತಕ್ಕ. 12ನೇ ಕ್ವೆಶ್ಚನ್. ಭಾರತ ಗಣರಾಜ್ಯವಾದ ದಿನ ಯಾವುದು? ಭಾರತ ಗಣರಾಜ್ಯವಾದ ದಿನ ಯಾವುದು? ಫಸ್ಟ್ ಆಪ್ಷನ್ 1 ಆಗಸ್ಟ್ 15, 1947, 2 ಜನವರಿ 26, 1950, 3 ನವೆಂಬರ್ 14, 1956, 4 ಆಗಸ್ಟ್ 8, 1942. ಅಶೋಕನೇ ರಕ್ಷಿತಕ್ಕ ಕಣ್ಣು ಮುಟ್ಟಾಯರು ಪನೊಂದುಲ್ಲೇರು ಅಶೋಕನ್ನೇ. ಅಶೋಕನ್ನೇ 4th ಪನೊಂದುಲ್ಲೇರು ರಾಂಗ್ ಆನ್ಸರ್ ಅಶೋಕನ್ನ. ಭಾರತ ಗಣರಾಜ್ಯವಾದ ದಿನ ಯಾವುದು? 4th ಪಂಡರ್ ಜನವರಿ 26 ಕರೆಕ್ಟ್ ಆನ್ಸರ್ ರಕ್ಷಿತಕ್ಕ. ಇಸವಿ ಪನ್ಲೆ ಜನವರಿ 26 ಪನೊಂದುಲ್ಲೇರು ಕರೆಕ್ಟ್ ಆನ್ಸರ್. ಇಸವಿಲ್ ಉಂಡಾಯ್ತು. ಚಂದ್ರಾವತಿ ಅಕ್ಕ 4 ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ರಕ್ಷಿತಕ್ಕ 3 ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ರಕ್ಷಿತಕ್ಕ
ರಡ್ಡ್ ಪಂಡೇರ್ ರಡ್ಡ್ ಕರೆಕ್ಟ್ ಆನ್ಸರ್ ಇಸವಿ ಪನ್ಲೆ. ಅಶೋಕನ್ನೇ ಒಂಜಿ ಪನೊಂದುಲ್ಲೇರ್ ರಾಂಗ್ ಆನ್ಸರ್. ಭಾರತ 22 ಗಣರಾಜ್ಯವಾದ ದಿನ ಯಾವುದು? ಫಸ್ಟ್ ಆಪ್ಷನ್ ಆಗಸ್ಟ್ 15, 1947. 2 ಜನವರಿ 26, 1950. 3 ನವೆಂಬರ್ 14, 1956. 4 ಆಗಸ್ಟ್ 8, 1942. ಅಶೋಕನ್ನೇ ಒಂಜಿ 10 47. ಚಂದ್ರಾತ್ಯಕ ದಾದೆ 47. ಚಂದ್ರಾತ್ಯಕ ಡಿಲೀಟ್ ಮಾಡ್ತೀರ ಅವು 47 ಪಂಡದು. ರಕ್ಷಿತಕ್ಕ ಮೂಜಿ ಹತ್ತಿ ರಡ್ಡು ಆಪ್ಷನ್ ಪನೊಂದುಲ್ಲೇರ್ ಕರೆಕ್ಟ್. ರಡ್ಡು ಆಪ್ಷನ್ ಸರಿ. ಇಸವಿ ಇಸವಿ ಪನೋಡುಂದು. ಅಶೋಕನೇ 1 2 3 4 ಹೌದಾ? ಅದೇ 1 2 3 4 1 2 3 4 ಅನ್ನ ಹಾಕು. ಚಂದ್ರಾತಕ 47 ದಾದೆಯವು ಯಾನ್ ಕೂಡ ಇಸವಿ ಪಂಡೆ. ರಕ್ಷಿತಕ್ಕ ಮೂಜಿ ಹತ್ತಿ ರಡ್ಡು ಆಪ್ಷನ್ ಸರಿ. ರಡ್ಡು ಆಪ್ಷನ್ ಕರೆಕ್ಟ್. ಇಸವಿ ಪಂತ್ ಜರೀರ್. ರಕ್ಷಿತಕ್ಕ ಇಸವಿ ಎತ್ ಆಪ್ಷನ್ ರಡ್ಡು ಸರಿ. ಜನವರಿ 26. ಆಪ್ಷನ್ ಐಕ್ ಬಂದು 1950 ಕರೆಕ್ಟ್ ಆನ್ಸರ್ ರಕ್ಷಿತಕ್ಕನ. ಕರೆಕ್ಟ್ ಆನ್ಸರ್. ಜನವರಿ 26, 1950 ಭಾರತ ಗಣರಾಜ್ಯವಾದ ದಿನ. ಕರೆಕ್ಟ್ ಆನ್ಸರ್ ರಕ್ಷಿತಕ್ಕನ. ಹತ್ತಿಯ ರಕ್ಷಿತಕ್ಕನ ಸರಿ. ರಕ್ಷಿತಕ್ಕ ಬನ್ನಿ ಫಸ್ಟ್. ಅಶೋಕನೇ 1947ಗೆ ಅವು ಸ್ವಾತಂತ್ರ್ಯ ದಿಕ್ಕಿನಿ. ಚಂದ್ರತಕ್ಕನ 50 ಎಕಡೆ 47 ಇತ್ತು 50 ಆಂಡ್. ರಕ್ಷಿತಕ್ಕ ಲೈಕ್ ಮಲ್ತಿರ್ತಲಿ ಅಶೋಕನ್ನೇ. ರಕ್ಷಿತಕ್ಕನ ಕರೆಕ್ಟ್ ಆನ್ಸರ್ ಜನವರಿ 26, 1950. ನೆಕ್ಸ್ಟ್ 19ನೇ ಕ್ವಶನ್. ಭಾರತದಲ್ಲಿ ಲಿಂಗರಾಜ ದೇವಾಲಯ ಎಲ್ಲಿದೆ? ಭಾರತದಲ್ಲಿ ಲಿಂಗರಾಜ ದೇವಾಲಯ ಎಲ್ಲಿದೆ? ಫಸ್ಟ್ ಆಪ್ಷನ್ ಕೊನಾರ್ಕ್, ಸೆಕೆಂಡ್ ಭುವನೇಶ್ವರ, ಥರ್ಡ್ ಉದಯಪುರ, ಫೋರ್ತ್ ಖಜುರಾಹೋ. ಹೌದಾದ ಚಂದ್ರಾತೆ ಅಕ್ಕ ಓದಾರ್ನೆ ಗೊತ್ತಾಪ ಜಂಕ್. ಒಂಜಿ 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 ಒಂಜಿ. ಅಶೋಕನ್ನೇ ಸೆಕೆಂಡ್ ಆಪ್ಷನ್ ಕರೆಕ್ಟ್ ಆನ್ಸರ್ ಭುವನೇಶ್ವರ. ಅಶೋಕನ್ನ ರೈಟ್ ಆನ್ಸರ್. ಭಾರತದಲ್ಲಿ ಲಿಂಗರಾಜ ದೇವಾಲಯ ಎಲ್ಲಿದೆ? ಭುವನೇಶ್ವರ ಕರೆಕ್ಟ್ ಆನ್ಸರ್. ಯಾನ್ ದುಂಬು ಕೊರ್ತೆ ಪನಂದುಲ್ಲ ಚಂದ್ರ ಅತ್ತಕ್ಕ ದಾದ ಕೊರ್ತು ಲೈಕ್ ಕೊರ್ದಿಪ್ಪೊಡಿ ರತೆ. ರಕ್ಷಿತಕ್ಕ ಹೇಯ್ ಪನಂದುಲ್ಲೇರು ಕರೆಕ್ಟ್ ಆನ್ಸರ್ ಅಶೋಕನ್ನನ. ಎರಡನೇ ಆಪ್ಷನ್ ಭಾರತದಲ್ಲಿ ಲಿಂಗರಾಜ ದೇವಾಲಯ ಎಲ್ಲಿದೆ? ಅಶೋಕನ್ನ ಆನ್ಸರ್ ಕೊರಿಯರು ಭುವನೇಶ್ವರ ಕರೆಕ್ಟ್ ಆನ್ಸರ್. ಇರೋನೇ ಕ್ವಶನ್. ಎಲ್ಲೋರದಲ್ಲಿ ಕೈಲಾಸ ದೇವಾಲಯ ನಿರ್ಮಿಸಿದವರು ಯಾರು? ಎಲ್ಲೋರದಲ್ಲಿ ಕೈಲಾಸ ದೇವಾಲಯ ನಿರ್ಮಿಸಿದವರು ಯಾರು? ಫಸ್ಟ್ ಆಪ್ಷನ್ ಎರಡನೇ ಕೃಷ್ಣ, ಸೆಕೆಂಡ್ ದಂತಿದುರ್ಗ, ಥರ್ಡ್ ಮೊದಲನೇ ಕೃಷ್ಣ, ಫೋರ್ತ್ ನೃಪತುಂಗ. ರಕ್ಷಿತಕ್ಕ ಫಸ್ಟ್ ಪನಂದುಲ್ಲೇರು ರಾಂಗ್ ಆನ್ಸರ್. ಅಶೋಕನ್ನೇ ಮೇಸ್ತ್ರಿ ಪನಂದುಲ್ಲೆ. ಏರ್ ಮೇಸ್ತ್ರಿ ಅಶೋಕನ್ನ ಏರ್ ಮೇಸ್ತ್ರಿ. ಸತೀಶನ್ನೇ ದೂರ ಪೋಯರ್ರಿ ಆರು ಕ್ವಶನ್ಗೆ ಎನ್ನಾಗ ಇಜ್ಜರೆ ಮಾರ್ರೆ. ಎಲ್ಲೋರದಲ್ಲಿ ಕೈಲಾಸ ದೇವಾಲಯ ನಿರ್ಮಿಸಿದವರು ಯಾರು? ಅಶೋಕನ್ನೇ ಮೂಜಿಪನಂದುಲ್ಲೇರು ಮೊದಲನೇ ಕೃಷ್ಣ ಕರೆಕ್ಟ್ ಆನ್ಸರ್. ಎಲ್ಲೋರದಲ್ಲಿ ಕೈಲಾಸ ದೇವಾಲಯ ನಿರ್ಮಿಸಿದವರು ಮೊದಲನೇ ಕೃಷ್ಣ ರೈಟ್ ಆನ್ಸರ್ ಅಶೋಕನ್ನ. ಲೈಕ್ ಹತ್ ಐವ ಫಾಸ್ಟ್ ಕೊಡ್ತೆ ತೂಲೆ ಪನಂದುಲ್ಲೇರು ಐವ ಫಾಸ್ಟ್ ಕೊಡ್ತೀರಿ ಎಂಚಿನ ಕೊಡ್ತೀರ ಚಂದ್ರ ಅಕ್ಕ ಅಂದ ಹೆಂಗೆ ಗೊತ್ತಾಪ್ಚಿ. ರೈಟ್ ಆನ್ಸರ್ ಅಶೋಕನ್ನನ. ರಕ್ಷಿತಕ್ಕ ಫೋರ್ತ್ ಪನಂದುಲ್ಲೇರು ರಾಂಗ್ ಆನ್ಸರ್. ಅಶೋಕನ್ನ ಆನ್ಸರ್ ಕೊರಿಯರು. ಸತೀಶನ್ನ ಭೂತಾಯ್ತಿನೊಂದುಲ್ಲೇರು ಅಂದಂದ ಭೂತಾಯ್ತಿನೊಂದುಲ್ಲೇರು ಮಗ ಕ್ವಶನ್ ಬರ್ಚಿಂದೆ ಭೂತಾಯ್ತಿನೊಂದುಲ್ಲೇರು. ಅಶೋಕನ್ನ ಆನ್ಸರ್ ಕೊಡ್ತಾರೆ. ಎಲ್ಲೋರದಲ್ಲಿ ಕೈಲಾಸ ದೇವಾಲಯ ನಿರ್ಮಿಸಿದವರು ಮೊದಲನೇ ಕೃಷ್ಣ ರೈಟ್ ಆನ್ಸರ್. 21ನೇ ಕ್ವಶನ್. ಗಜ್ನಿ ಮೊಹಮ್ಮದನು ಮೊದಲು ಭಾರತದ ಯಾವ ಪ್ರದೇಶದ ಮೇಲೆ ದಂಡೆತ್ತಿ ಬಂದನು? 21ನೇ ಕ್ವಶನ್. ಗಜ್ನಿ ಮೊಹಮ್ಮದನು ಮೊದಲು ಭಾರತದ ಯಾವ ಪ್ರದೇಶದ ಮೇಲೆ ದಂಡೆತ್ತಿ ಬಂದನು? ಫಸ್ಟ್ ಆಪ್ಷನ್ ಕಾಬೂಲ್, ಸೆಕೆಂಡ್ ಪೇಶಾವರ, ಥರ್ಡ್ ಮೈಸೂರು,
ಫೋರ್ತ್ ಪಂಜಾಬ್. ಗಜ್ನಿ ಮಹಮ್ಮದನು ಮೊದಲು ಭಾರತದ ಯಾವ ಪ್ರದೇಶದ ಮೇಲೆ ದಂಡೆತ್ತಿ ಬಂದನು? 1 ಕಾಬೂಲ್, 2 ಪೇಶಾವರ, 3 ಮೈಸೂರು, 4 ಪಂಜಾಬ್. ರಕ್ಷಿತಕ್ಕ ಫಸ್ಟ್ ಆನ್ಸರ್, ಕರೆಕ್ಟ್ ಆನ್ಸರ್ ಕಾಬೂಲ್. ಕರೆಕ್ಟ್ ಆನ್ಸರ್. ರಕ್ಷಿತಕ್ಕ ಕರೆಕ್ಟ್ ಆನ್ಸರ್ ಕೊರಿಯರ್ ಕಾಬೂಲ್. ಗಜ್ನಿ ಮಹಮ್ಮದನು ಮೊದಲು ಭಾರತದ ಯಾವ ಪ್ರದೇಶದ ಮೇಲೆ ದಂಡೆತ್ತಿ ಬಂದನು? ಕಾಬೂಲ್ ಮೇಲೆ ದಂಡೆತ್ತಿ ಬಂದನು. ರಕ್ಷಿತಕ್ಕ ಕರೆಕ್ಟ್ ಆನ್ಸರ್ ಕೊರಿಯರ್. ಅಶೋಕನ್ನೇ ಥರ್ಡ್ ರಾಂಗ್ ಆನ್ಸರ್. ಹಾಯ್ ನಮಸ್ತೆ ಶುಭಕ್ಕ ಎಂಚೊಲ್ಲರ್ ಲೈವ್ಗೂ ಸ್ವಾಗತ. ವನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರಿ ಜಡಂಜಿ ಲೈಕ್ ಕೊರ್ಲೆ ಶುಭಕ್ಕ. ಹಾಯ್ ನಮ್ಮ ನಿವಾಸ ಪನಂದುಲೆ ಅಶೋಕನ್ನೇ. 21ನೇ ಕ್ವಶನ್ಗೆ ರಕ್ಷಿತಕ್ಕ ಆನ್ಸರ್ ಕೊರಿಯರ್. 22ನೇ ಕ್ವಶನ್, ಸಾಲಾರ್ ಜಂಗ್ ವಸ್ತು ಸಂಗ್ರಹಾಲಯ ಭಾರತದಲ್ಲಿ ಎಲ್ಲಿದೆ? ಸಾಲಾರ್ ಜಂಗ್ ವಸ್ತು ಸಂಗ್ರಹಾಲಯ ಭಾರತದಲ್ಲಿ ಎಲ್ಲಿದೆ? ಫಸ್ಟ್ ಆಪ್ಷನ್ ಸಿಕಂದರಾಬಾದ್, ಸೆಕೆಂಡ್ ಹೈದರಾಬಾದ್, ಥರ್ಡ್ ಹನುಮನಕೊಂಡ, ಫೋರ್ತ್ ಆದಿಲಾಬಾದ್. ನಮ್ಮ ನಿವಾಸ ಸೂಪರ್ ಪನೊಂದುಲ್ಲೇರು. 22ನೇ ಕ್ವಶನ್, ಸಾಲಾರ್ ಜಂಗ್ ವಸ್ತು ಸಂಗ್ರಹಾಲಯ ಭಾರತದಲ್ಲಿ ಎಲ್ಲಿದೆ? 1 ಸಿಕಂದರಾಬಾದ್, 2 ಹೈದರಾಬಾದ್, 3 ಹನುಮನಕೊಂಡ, 4 ಆದಿಲಾಬಾದ್. ಅಶೋಕನ್ನೇ ರೆಡ್ ಕರೆಕ್ಟ್ ಆನ್ಸರ್ ಹೈದರಾಬಾದ್. ರಕ್ಷಿತಕ್ಕ ಒಂಜಿ ಬಂತಿರು ರಾಂಗ್ ಆನ್ಸರ್. ಅಶೋಕನ್ನೇ ಕರೆಕ್ಟ್ ಆನ್ಸರ್ ಹೈದರಾಬಾದ್ ಡಿಪ್ಪುನ್. ಸಾಲಾರ್ ಜಂಗ್ ವಸ್ತು ಸಂಗ್ರಹಾಲಯ ಭಾರತದ ಎಲ್ಲಿದೆ? ಹೈದರಾಬಾದ್ನಲ್ಲಿದೆ. ಅಶೋಕಣ್ಣನ ಕರೆಕ್ಟ್ ಆನ್ಸರ್. ರಕ್ಷಿತಕ್ಕ ಎಂಕ್ ಈ ಕ್ವಶನ್ ಕೇನ್ನಾಗ 10th ಹಿಸ್ಟರಿ ಪಾಠ ಕೇನ್ಲೆ ಕಾಪುಂಡು ಅಂದೆ ಮಾಸ್ಟರ್ ಇತ್ತಿರತ್ತ ಅವು ಇಪ್ಪಡು ಒಂಜಿ 10th ನೆನಪಾವಡತೆ. 10th ಬಾರಿ ಬಂಗದೆ ಇದ್ದೀರು ಮಾರ್ರೆ. 10th ಬಾರಿ ಬಂಗದೆ ಇದ್ದೀರಿ ಇಂಕ್ಲೆಗ್ ಅಂಚ SLC ಅತ್ತಾವ 10th ಬೊಕ ಎಂಚಿನ ನಿಕ್ಕರ್ತ ಆಪುಜಿಂದು. ರಕ್ಷಿತಕ್ಕ ತೆಲ್ತೊಂದುಲೆ ಅಶೋಕನ್ ಎಲ್ಲ ತೆಲ್ಕೆ ಆಯ್ತು. ನಮ್ಮನೆ ಹೊಸ ಲೈಕ್ ಡನ್ ಪನ್ನೋದಿಲ್ಲ. ಓಕೆ ಥ್ಯಾಂಕ್ ಯು. ಇರೇಗ 10th ಈಕೇನ್ಲೆ ಕಾಪುಣತೆ. ಓಕೆ 23ನೇ ಕ್ವಶನ್, ವಿಜಯನಗರ ಕೃಷ್ಣದೇವರಾಯ ಏನು ಬರೆದ ಗ್ರಂಥ ಯಾವುದು? ವಿಜಯನಗರ ಕೃಷ್ಣದೇವರಾಯನು ಬರೆದ ಗ್ರಂಥ ಯಾವುದು? ಸಾರಿ ನಿಖಿಲು ಚೊರೆ ಮಲ್ಪೊರ್ಚಿ ಪನಂದುಲೆ ರಕ್ಷಿತಕ್ಕ. 10th ಉಂದುವೆ ಆತ ಇತ್ತೇನೆ ಹಿಸ್ಟರಿಡ್ ಪನಂದುಲೆ ರಕ್ಷಿತಕ್ಕ ಅಂದಿಯೇ ನಿಖಿಲು ಚೊರೆ ಮಲ್ಪೊರ್ಚಿ ಇಜ್ಜಾಪ ಎಂಕಲ ಚೊರೆ ಇಜ್ಜಿ. 23ನೇ ಕ್ವಶನ್, ವಿಜಯನಗರ ಕೃಷ್ಣದೇವರಾಯನು ಬರೆದ ಗ್ರಂಥ ಯಾವುದು? ಫಸ್ಟ್ ಆಪ್ಷನ್ ಸಹನಾಮ, ಸೆಕೆಂಡ್ ಅಮುಕ್ತ ಮಾಲ್ಯದ, ಥರ್ಡ್ ರಾಮಾಯಣ, ಫೋರ್ತ್ ಮಹಾಭಾರತ. ಅಶೋಕನ್ನ ಯಾನು ಲಾಸ್ಟ್ ಬೆಂಚ್ ಇತ್ತಿನಿ ಪನ್ನೊಂದುಲ್ಲೇರು. ಈ ಲಾಸ್ಟ್ ಬೆಂಚ್ ಇತ್ತಾರ ಆಂಡಕ್ಕೆ ಎಂದು ಜೇರೆಗ್ ಅಶೋಕನ್ನ. 23ನೇ ಕ್ವಶನ್, ವಿಜಯನಗರ ಕೃಷ್ಣದೇವರಾಯನು ಬರೆದ ಗ್ರಂಥ ಯಾವುದು? 1 ಸಹನಾಮ, 2 ಅಮುಕ್ತ ಮಾಲ್ಯದ, 3 ರಾಮಾಯಣ, 4 ಮಹಾಭಾರತ. ರಕ್ಷಿತಕ್ಕ ಫಸ್ಟ್ ಆಪ್ಷನ್ ರಾಂಗ್ ಆನ್ಸರ್. ಅಶೋಕನ್ನ ಫಸ್ಟ್ ಆನ್ಸರ್ ರಾಂಗ್ ಆನ್ಸರ್. ಅಶೋಕನ್ನ ಕೇಂದಿಜಿ ಪನೊಂದುಲ್ಲೇರು. ಅವೇ ವಿಜಯನಗರ ಕೃಷ್ಣದೇವರಾಯನು ಬರೆದ ಗ್ರಂಥ ಯಾವುದು? ಸಹನಾಮ, 1 ಸಹನಾಮ, 2 ಅಮುಕ್ತ ಮಾಲ್ಯದ, 3 ರಾಮಾಯಣ, 4 ಮಹಾಭಾರತ. ಅಶೋಕನ್ನೇ ಸೆಕೆಂಡ್ ಆಪ್ಷನ್ ಕರೆಕ್ಟ್ ಆನ್ಸರ್ ಅಮುಕ್ತ ಮಾಲ್ಯದ. ಸತೀಶನ್ನೇ ಬರ್ತಾರೆ. ಹಾಯ್ ಅಶೋಕನ್ನ ಕರೆಕ್ಟ್ ಆನ್ಸರ್ ಇರ್ನ ಅಮುಕ್ತ ಮಾಲ್ಯದ. ವಿಜಯನಗರ ಕೃಷ್ಣದೇವರಾಯನು ಬರೆದ ಗ್ರಂಥ ಅಮುಕ್ತ ಮಾಲ್ಯದ. ಕರೆಕ್ಟ್ ಆನ್ಸರ್ ಅಶೋಕಣ್ಣನ. ಶುಭಕ್ಕ ಮೂಜಿ ಬಂತಿರು ರಾಂಗ್ ಆನ್ಸರ್. ಅಶೋಕಣ್ಣನ ಕರೆಕ್ಟ್ ಆನ್ಸರ್. ಸತೀಶಣ್ಣ ಹಾಯ್ ಪನ್ಲೆ ಇರ್ ಭೂತಾಯಿ ತಿಂದು ಬತ್ತಾರ ಅಂದತೆ.
ಭೂತಾಯಿ ತಿಂದು ಬತ್ತೇರು ಸತೀಶನ್ನೇ ಅಂಚ ಸತೀಶನ್ನೆಲ್ಲ ಭಯಂಕರ ಆನ್ಸರ್ ಕೊರ್ಪೇರು. ಇತ್ತೆ ಮಾತ್ರ ಪಂಪುಜ ರಾತಿ ಅದೇ ಫ್ರೆಂಡ್ನ ಅಮ್ಮ ಬೋದೇರು ಅಂಚ ಪಾತೆರೊಂದು ಉಲ್ಲೆ ಆರು ಫಸ್ಟ್ ಬರ್ಪುನ ಇಲ್ಲಾಗ ಪನೊಂದುಲ್ಲೆರ ಸತೀಶನ್ ಅಂದೆ ಕುಲ್ಲಿಯರೆ ಫ್ರೆಂಡ್ನ ಅಮ್ಮ ಬೋದೇರು ಅಂಚ ಪಾತೆರೊಂದಿತ್ತೆ ಯಾರು ಫಸ್ಟ್ ಬರ್ಪುನ ಇಲ್ಲಾಗ ಪನೊಂದುಲ್ಲೆರ್ ಸತೀಶನ್ನೇ ಓಕೆ ಓಕೆ ಪಾತೆರ್ಲಿ ಅಂದೆ ರಕ್ಷಿತಕ್ಕ ಗುಡ್ ಸ್ಟೂಡೆಂಟ್ ಮಾಮ್ ತುಂಡ ಇತ್ತೆ ಖುಷಿ ಆವುಯೇ ಪನೊಂದುಲ್ಲೆರ್ ಅಶೋಕನ್ನೇ ಅಂದ ಗುಡ್ ಸ್ಟೂಡೆಂಟ್ ರಕ್ಷಿತಕ್ಕ 4 ಜನ ಹಿಡಿದುಲ್ಲೇರು. ನನ್ನ 24ನೇ ಕ್ವಶನ್, ವಿಜಯನಗರ ಸಾಮ್ರಾಜ್ಯವನ್ನು ಯಾವ ನದಿ ದಂಡೆಯ ಮೇಲೆ ಸ್ಥಾಪಿಸಲಾಯಿತು? ವಿಜಯನಗರ ಸಾಮ್ರಾಜ್ಯವನ್ನು ಯಾವ ನದಿ ದಂಡೆಯ ಮೇಲೆ ಸ್ಥಾಪಿಸಲಾಯಿತು? ಫಸ್ಟ್ ಆಪ್ಷನ್ ತುಂಗಾ, ಸೆಕೆಂಡ್ ಕೃಷ್ಣ, ಥರ್ಡ್ ಭದ್ರಾ, ಫೋರ್ತ್ ತುಂಗಭದ್ರಾ. ರಕ್ಷಿತಕ್ಕ 6 ಓಲೆರ್ 6 ಇಲ್ಲಡೆ ಮಂದೆರಿ ಪಿದೆತ್ತೊಂದು ಜೆತ್ತೆರಿಪ್ಪು ಪನೊಂದುಲ್ಲೇರ್ ರಕ್ಷಿತಕ್ಕ ಅಂದಂದಾರು ಮಂದೆರಿ ಪಿದೆತ್ತೊಂದು ಜೆತ್ತೆರಿಪ್ಪಡತೆ ಅಶೋಕನೇ ಸತೀಶನ್ನ ಪಾತೆರ್ದು ಬೊಕ್ಕ ಭೂತಾಯಿ ಕೊರ್ಲೆ ಪನೊಂದುಲ್ಲೇರ್ ಅಶೋಕನ್ನೇ. ರಕ್ಷಿತಕ್ಕ ಸೆಕೆಂಡ್ ಪನೊಂದುಲ್ಲೇರ್ ರಾಂಗ್ ಆನ್ಸರ್. ಅಶೋಕನ್ನೇ ಫೋರ್ತ್ ಕರೆಕ್ಟ್ ಆನ್ಸರ್ ತುಂಗಭದ್ರಾ. ಅಶೋಕನ್ನ ರೈಟ್ ಆನ್ಸರ್ ತುಂಗಭದ್ರಾ. ವಿಜಯನಗರ ಸಾಮ್ರಾಜ್ಯವನ್ನು ಯಾವ ನದಿ ದಂಡೆಯ ಮೇಲೆ ಸ್ಥಾಪಿಸಲಾಯಿತು? ತುಂಗಭದ್ರಾ ಕರೆಕ್ಟ್ ಆನ್ಸರ್. ವಸಂತನ್ನೇ ಬತ್ತೇರು ಸುವರ್ಣ ಪನೊಂದುಲ್ಲೇರು ಸುವರ್ಣ ಇರ್ನ ಇಲ್ಲ ವೈಟ್ ಅದೇ ಸುವರ್ಣ ಇಲ್ಲದ ಬರೀಟ್. ಅಶೋಕನ ರಾಂಗ್ ಕರೆಕ್ಟ್ ಆನ್ಸರ್ ತುಂಗಭದ್ರಾ. ಅಶೋಕನ್ನೇ ಹಾಯ್ ವಸಂತನ್ನ ಪನೊಂದುಲ್ಲೇರು ಅಶೋಕನ್ನೇ. ವಸಂತನ್ನ ಲೈವ್ಗೆ ಸ್ವಾಗತ. ಲೈಕ್ ಕೊರಿ ಜರಡೊಂಜಿ ಲೈಕ್ ಕೊರ್ಲಿ. ಅಶೋಕನ್ನಡ ಪುಸ್ತಕ ಉಂಡಂದವಳು ಬೇಜಾರು ಮಲ್ಪಡೆ ಎಲ್ಲ ಪನೊಂದುಲ್ಲೇರು ಸತೀಶನ್ನೇ. ದಾಯಿ ಮಾರೆ ಬೇಜಾರು ದಾಲೆಜ್ಜಪ್ಪ ಪಾತೆರ್ಲೆ ಬಿನ್ನೆಡ ನೀರು ಪಾತೆರ್ಲಿ ಬಿನ್ನೆಡ ಫಸ್ಟ್ ಪಾತೆರ್ಲಿ. 25ನೇದ ಕ್ವಶನ್, ನಾಯಿಗ್ ನುಪ್ಪು ಪಾಡ್ಲೆ ಸುರುಕು ಪನೊಂದುಲ್ಲೇರು ಅವು ಇಲ್ಲದ ನಾಯಿ ಅತ್ತಿ ಎಂಕ್ಲಿಲ್ಲದ ನಾಯಿ ಅತ್ತಿ ರಕ್ಷಿತಕ್ಕ ಅವು ಇಲ್ಲದ ನಾಯಿ ಅತ್ತವೆ ನುಪ್ಪು ಪಾಡೇರಾಗಲು ಬರಿತಿಲ್ಲದಕ್ಲು ನಾಯಿ. ಅಶೋಕನ್ನೇ ಪನೊಂದುಲ್ಲೇರು ಬೇಜಾರು ಮಲ್ಪುಜಿ ಸತೀಶನ್ನ ಬುಲಿಪುವ ಪನೊಂದುಲ್ಲೇರು ಬರಿತಿಲ್ಲದ ನಾಯಿ ಮೂಳು ಬತ್ತು ಕೊರೆಪುಂಡು ಅಂದಿಯೇ ರಕ್ಷಿತಕ್ಕ ಕೊರೆಪುಂಡು ಮೂಳು ಬತ್ತು ಗುರತೊಂದುಂಡು ನಟ್ಟು ರಕ್ಷಿತಕ್ಕ ಅಂತ ಹೇಳ್ತಂದ್ರು ಅಶೋಕನ್ನೇ. 25ನೇ ಕ್ವಶನ್, ವಿಜಯನಗರ ಸಾಮ್ರಾಜ್ಯದ ಅರಸರಲ್ಲಿ ಪ್ರಸಿದ್ಧನಾದ ದೊರೆ ಯಾರು? 1 ಹಕ್ಕರಾಯ, 2 ಕೃಷ್ಣದೇವರಾಯ, 3 ಅಳಿಯ ರಾಮರಾಯ, 4 ಸಾಲುವ ನರಸಿಂಹ, 5 ಸತೀಶನ್ನ. ಬಾವ ಬಂದರು. ಅಕ್ಕ ಬಾವ ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್ ಬಾವ ಎಂಚೊಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್. ಲೈಕ್ ಕೊರಿ ಜಡಂಜಿ ಲೈಕ್ ಕೊರ್ಲೆ ಬಾವ. ಡಡ್ ಅಶೋಕನ್ನ ಪನೊಂದುಲ್ಲೇರು ಡಡ್. ನಾಗರಾಜನ ನಮಸ್ತೆ ಪನೊಂದುಲ್ಲೇರು ಲೈಕ್ ಡನ್ ಪನೊಂದುಲ್ಲೇರು ಬಾವೆ ಓಕೆ ಓಕೆ ಥ್ಯಾಂಕ್ ಯು. ರಕ್ಷಿತಕ್ಕ ರಡ್ಡು ಪನೊಂದುಲ್ಲೇರು ಕರೆಕ್ಟ್ ಆನ್ಸರ್ ರಕ್ಷಿತಕ್ಕನ. ವಿಜಯನಗರ ಸಾಮ್ರಾಜ್ಯದ ಅರಸರಲ್ಲಿ ಪ್ರಸಿದ್ಧನಾದ ದೊರೆ ಯಾರು? ಕೃಷ್ಣದೇವರಾಯ ಕರೆಕ್ಟ್ ಆನ್ಸರ್ ರಕ್ಷಿತಕ್ಕನ. ಅಶೋಕನ್ನೇ ಐನು ಅವೇ ಸತೀಶನ್ನೇ ಮಂಡತ್ತ ಐನು ಐನು ಪನ್ಯಾರು. ಅಕ್ಕ ಬಾವ ನಮ್ಮ ಸೂಪರ್ ಓಕೆ ಪನೊಂದುಲ್ಲೇರು ಓಕೆ ಓಕೆ ಬಾವ. ಬಾವ ದಾದಾ ಸ್ಪೆಷಲ್ ಇನ್ನಿ. ಸವಿತಕ್ಕ ಬತ್ತೇರು ನಾನ್ ವೆಜ್ ಸವಿತಕ್ಕ. ಹಾಯ್ ಸವಿತಕ್ಕ ಎಂಚೊಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈವ್ಗೆ ಸ್ವಾಗತ. ಸತೀಶನ್ನ ಪ್ರಸಿದ್ಧ ದೊರೆಯೇ ಪನೊಂದುಲ್ಲೇರು ಅಶೋಕನ್ನೇ ಅಂದಂದಾರು ಪ್ರಸಿದ್ಧ ದೊರೆ. ಹಾಯ್ ಸವಿತಕ್ಕ ಅಂತ ಪನೊಂದುಲ್ಲೇರು ಅಶೋಕನ್ನೇ. 26ನೇ ಕ್ವಶನ್, ಶ್ರವಣ ಬೆಳಗೊಳದಲ್ಲಿ ಗೊಮ್ಮಟೇಶ್ವರ ಶಿಲಾ ವಿಗ್ರಹವನ್ನು ಕಡೆದ ಶಿಲ್ಪಿ ಯಾರು?
ಶ್ರವಣಬೆಳಗೊಳದಲ್ಲಿ ಗೊಮ್ಮಟೇಶ್ವರ ಶಿಲಾ ವಿಗ್ರಹವನ್ನು ಕಡೆದ ಶಿಲ್ಪಿ ಯಾರು? ಫಸ್ಟ್ ಆಪ್ಷನ್ ಜಕ್ಕನಾಚಾರ್ಯ, ಸೆಕೆಂಡ್ ಶಂಕರಾಚಾರಿ, ಡಂಕನಾಚಾರಿ, ಥರ್ಡ್ ಮಲ್ಲನಾರ್ಯ, ಸೆಕೆಂಡ್ ಅರಿಷ್ಟನೇಮಿ. ಗೊತ್ತಿಜ್ಜಿ ಬಾವ ಪನಂದಲೇರ್ ಬಾವೆ. ಚೌಂಡರಾಯ. ಶ್ರವಣಬೆಳಗೊಳದಲ್ಲಿ ಗೊಮ್ಮಟೇಶ್ವರ ಶಿಲಾ ವಿಗ್ರಹವನ್ನು ಕೆಡದ ಶಿಲ್ಪಿ ಯಾರು? ಜಕ್ಕಣಾಚಾರಿ, ಡಂಕನಾಚಾರಿ, ಮಲ್ಲನಾರ್ಯ, ಅರಿಷ್ಟನೇಮಿ. ನಾನ್ ವೆಜ್ ಅತ್ತ ಅಣ್ಣ, ಅತೆ ವೆಜ್ ಮಾತ್ರ. ಓ ಇತ್ತೆ ವೆಜ್ ಅತೇರು ಅಂದು ಸವಿತಕ್ಕ ಇತ್ತ ವೆಜ್ ದುಂಬು ನಾನ್ ವೆಜ್ ಅತೆ ಅವು ಪಂಡು ಪಂಡದ ಅವೇ ಅಪ್ಪುಂಡು. ಅಶೋಕನ್ನೇ ಒಂಜಿ ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ವೆಜ್ ಅತಿ ಇತ್ತೆ ಸವಿತಕ್ಕ ಪನೊಂದುಲ್ಲೇರು ಅಶೋಕ್ ಅಂದು ಇತ್ತೆ ನಾನ್ ವೆಜ್ ಅತ್ತಾರು. ಒಂಜನೇ ಆನ್ಸರ್ ಪನೊಂದುಲ್ಲೇರು ರಾಂಗ್ ಸವಿತಕ್ಕ, ರಾಂಗ್ ಆನ್ಸರ್. ಒಂಜನೇ ಆನ್ಸರ್ ರಾಂಗ್. ಶ್ರವಣಬೆಳಗೊಳದಲ್ಲಿ ಗೊಮ್ಮಟೇಶ್ವರ ಶಿಲಾ ವಿಗ್ರಹವನ್ನು ಕಡೆದ ಶಿಲ್ಪಿ ಯಾರು? ಜಕ್ಕಣಾಚಾರಿ ಫಸ್ಟ್, ಸೆಕೆಂಡ್ ಡಂಕನಾಚಾರಿ, ಥರ್ಡ್ ಮಲ್ಲನಾರ್ಯ, ಫೋರ್ತ್ ಅರಿಷ್ಟನೇಮಿ. ಬಾವೆ ಸವಿತಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ನಾಗರಾಜ್ ಬಾವೆ. ಸತ್ಯ ಗೊತ್ತಾಯ್ಜಿ ನಾಲ್ ಪನೊಂದುಲ್ಲೇರು. ಕರೆಕ್ಟ್ ಆನ್ಸರ್ ಅಶೋಕನ್ನ ನಾಲ್. ಆಪ್ಷನ್ ಪನ್ಲೆವರು ಆಪ್ಷನ್ ಪಂಡತೆ ಕರೆಕ್ಟ್ ಬಂದಿದ್ದು. ಅಶೋಕನ್ನೇ ನಾಲ್ನೇ ಆನ್ಸರ್ ಪಂಡೇರು ಕರೆಕ್ಟ್ ಅರಿಷ್ಟನೇಮಿ. ಶ್ರವಣಬೆಳಗೊಳದಲ್ಲಿ ಗೊಮ್ಮಟೇಶ್ವರ ಶಿಲಾ ವಿಗ್ರಹವನ್ನು ಕಡೆದ ಶಿಲ್ಪಿ ಅರಿಷ್ಟನೇಮಿ. ಅಶೋಕಣ್ಣನ ಕರೆಕ್ಟ್ ಆನ್ಸರ್. ಅಶೋಕಣ್ಣನ ಕರೆಕ್ಟ್ ಆನ್ಸರ್ ಅರಿಷ್ಟನೇಮಿ. ನನ್ನ ಮೂಜಿ ಕ್ವಶನ್ ಉಂಡು ಬೊಕ್ಕ ಉಂತ ಬ್ಯಾನ್ ಮೂಜಿ ಕ್ವಶನ್ ಉಂಡು. ಉತ್ತರಾವರ್ತದ ಹರ್ಷವರ್ಧನನೊಡನೆ ಹೋರಾಡಿದ ಚಾಲುಕ್ಯರ ದೊರೆ ಯಾರು? ಉತ್ತರಾವರ್ತದ ಹರ್ಷವರ್ಧನನೊಡನೆ ಹೋರಾಡಿದ ಚಾಲುಕ್ಯನ ದೊರೆ ಯಾರು? 1 ಮಂಗಳೇಶ, 2 ಇಮ್ಮಡಿ ಪುಲಿಕೇಶಿ, 3 ವಿಕ್ರಮಾಂಕದೇವ, 4 ನರಸಿಂಹವರ್ಮ. ರಕ್ಷಿತಕ್ಕ ಏತ್ ಕುಕ್ಕು ತಿಕ್ಕಂಡು ಪನಂದುಲ್ಲೇರು ಅಶೋಕನ್ನೇ. 27ನೇ ಕ್ವಶನ್ ಸವಿತಕ್ಕ ಪನಂದುಲ್ಲೇರು ಗುಡ್ ನೈಟ್ ನಾಗರಾಜನ್ನ ಪನಂದುಲ್ಲೇರು. ಅಶೋಕನ್ನೇ ಸೆಕೆಂಡ್ ಆಪ್ಷನ್ ಪನಂದುಲ್ಲೇರು ರಾಂಗ್ ಆನ್ಸರ್. ಓ ಸೆಕೆಂಡ್ ಕರೆಕ್ಟ್ ಆನ್ಸರ್ ಇಮ್ಮಡಿ ಪುಲಿಕೇಶಿ. ಉತ್ತರಾವರ್ತದ ಹರ್ಷವರ್ಧನನೊಡನೆ ಹೋರಾಡಿದ ಚಾಲುಕ್ಯರ ದೊರೆ ಯಾರು? ಕರೆಕ್ಟ್ ಆನ್ಸರ್ ಇಮ್ಮಡಿ ಪುಲಿಕೇಶಿ. ಕರೆಕ್ಟ್ ಆನ್ಸರ್ ಅಶೋಕಣ್ಣನ. ಸವಿತಕ್ಕಲ ಕರೆಕ್ಟ್ ಬಂಡೇರು ಬೊಕ್ಕ ಬಂಡೇರು ಅಂಡ ಫಸ್ಟ್ ಅಶೋಕನ್ನೇ ಬಂಡೇರು. ನರಸಿಂಹ ಏರ್ ನರಸಿಂಹ ರಕ್ಷಿತಕ್ಕ ನರಸಿಂಹ ವರ್ಮ ರಾಂಗ್ ಆನ್ಸರ್. ಅಶೋಕನ್ನೇ ಬಂಡೇರು ಇಮ್ಮಡಿ ಪುಲಿಕೇಶಿ. ಉತ್ತರಾವರ್ತದ ಹರ್ಷವರ್ಧನನೊಡನೆ ಹೋರಾಡಿದ ಚಾಲುಕ್ಯರ ದೊರೆ ಇಮ್ಮಡಿ ಪುಲಿಕೇಶಿ. ಅಶೋಕನ್ನೇ ಕರೆಕ್ಟ್ ಆನ್ಸರ್ ಕೊರಿಯರ್. ಅಶೋಕನ್ನೇ ವೆಜ್ಜಿಡು ಪನೊಂದುಲ್ಲೇರು. 22ನೇ ಕ್ವಶನ್ ಆರ್ಯನ್ನರ ಗ್ರಾಮದ ಮುಖ್ಯಸ್ಥನಿಗೆ ಏನೆಂದು ಹೇಳುತ್ತಿದ್ದರು? ಆರ್ಯನ್ನರ ಗ್ರಾಮದ ಮುಖ್ಯಸ್ಥನಿಗೆ ಏನೆಂದು ಹೇಳುತ್ತಿದ್ದರು? ಫಸ್ಟ್ ಆಪ್ಷನ್ ಕುಲಾರ್ಪ, ಸೆಕೆಂಡ್ ಸೇನಾನಿ, 3 ರಾಜನ್, 4 ಗ್ರಾಮಿಣಿ. ಕುಲಾರ್ಪದಾದ ನಾ ಪ್ರಿಂಟ್ ಮಿಸ್ಟೇಕ್ ಉಂಡು. ಆರ್ಯನ್ನರ ಗ್ರಾಮದ ಮುಖ್ಯಸ್ಥನಿಗೆ ಏನೆಂದು ಹೇಳುತ್ತಿದ್ದರು? ಫಸ್ಟ್ ಕುಲಾರ್ಪ, ಸೆಕೆಂಡ್ ಸೇನಾನಿ, 3 ರಾಜನ್, 4 ಗ್ರಾಮಿಣಿ. ರಕ್ಷಿತಕ್ಕ ಸುರೇಂದ್ರನ್ನ ಪನಂದುಲ್ಲೇರು ದಾದಯೇ ಯಾನತ್
ಅಶೋಕನ್ನೇ ಫೋರ್ತ್ ಅಂಶ ಕರೆಕ್ಟ್. ಅಶೋಕನ್ನ ಕರೆಕ್ಟ್ ಆಪ್ಷನ್. ಅಶೋಕಣ್ಣನ ಆನ್ಸರ್ ಕರೆಕ್ಟ್. ಆರ್ಯನ್ನರ ಗ್ರಾಮದ ಮುಖ್ಯಸ್ಥನಿಗೆ ಏನೆಂದು ಹೇಳುತ್ತಿದ್ದರು? ಗ್ರಾಮೀಣಿ ಎಂದು ಹೇಳುತ್ತಿದ್ದರು. ಕರೆಕ್ಟ್ ಆನ್ಸರ್ ಅಶೋಕಣ್ಣನ. ಆರು ಭಯಂಕರ ಒಳ್ಳೆರು ಮಾರೆ. ಸ್ಪೆಷಲ್ ಇನ್ನಿ ಬೆಂಡೆಕಾಯಿ ಪುಳಿ ಮುಂಚೆ ಅಶೋಕನ್ನ ಆಪನೊಂದುಲ್ಲೇರು ಸವಿತಕ್ಕ. ರಮೇಶ್ ಬ್ರದರ್ ಪಡುಬಿದ್ರಿ, ಹಾಯ್ ಬ್ರದರ್ ಪಡುಬಿದ್ರಿ ಬ್ರದರ್ ಎಂಚೊಲ್ಲರು ಲೈವ್ಗೆ ಸ್ವಾಗತ. ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರಿ ಜರಡೊಂಜಿ ಲೈಕ್ ಕೊರ್ಲಿ ಲೈಕ್ ಕೊರ್ಜರ್ ಅಂದೆ ಸವಿತಕ್ಕ ಪನ್ನೊಂದುಲ್ಲೇರು ಅಶೋಕನ್ನೇ. ರಕ್ಷಿತಕ್ಕ ಈರ್ನ ಬುಕ್ಕುಯೇ ಅಕ್ಕನನೇ ಪನ್ನೊಂದುಲ್ಲೆ. ಏರ್ನ ಬುಕ್ಕುಯೇ ಅಕ್ಕನನೇ ಅಕ್ಕನತ್ತಿ ಅಣ್ಣನ ಬುಕ್ಕು ಅಣ್ಣನ ಬುಕ್ಕು. ಒಂದು ಅಶೋಕನ್ನೇ ಬಾರಿ ಆನ್ಸರ್ ಕೊರೊಂದುಲ್ಲೇರು ಮಾರೆ. ದಾದ ಅಂದ್ ಗೊತ್ತು ಬುಕ್ಕು ಬತ್ತಾಯಿದ್ದೇರ ಅಂದೆ ಆಡಲ ಬುಕ್ ಉಂಡ ಅಂತ ತೋಜುಂಡು. 29 ನನ್ನ 2 ಕ್ವಶನ್ ಉಂಡು. 29ನೇ ಕ್ವಶನ್. ವಸಿಷ್ಠರ ಮೊಮ್ಮಗ ಯಾರು? 1 ವೇದವ್ಯಾಸ, 2 ಗೌತಮ, 3 ಪರಾಶರ, 4 ಮಾತಂಗ, 5 ಸತೀಶಣ್ಣ. ರಮೇಶ್ ಗುಜರಾನ್ ನಮಸ್ತೆ ಪನಂದುಲ್ಲೇರು ಅಶೋಕನ್ನೇ. 29ನೇ ಕ್ವಶನ್. ವಸಿಷ್ಠರ ಮೊಮ್ಮಗ ಯಾರು? 1 ವೇದವ್ಯಾಸ, 2 ಗೌತಮ, 3 ಪರಾಶರ, 4 ಮಾತಂಗ. ಅಶೋಕನ್ನ ರಾಂಗ್ ಆನ್ಸರ್. ರಾಂಗ್ ಆನ್ಸರ್. ರಕ್ಷಿತಕ್ಕ ಜಿ ಕನ್ನಡದ ಕರ್ಣ ಸೀರಿಯಲ್ದ ಕರ್ಣ ವಸಿಷ್ಠ ಮೊಮ್ಮಗ ಪನೊಂದುಲ್ಲೆ. ಒಂದು ಜಿ ಕನ್ನಡದ ಅತ್ತಿ ವಸಿಷ್ಠರ ಮೊಮ್ಮಗ ಯಾರು? 29ನೇ ಕ್ವಶನ್. ವಸಿಷ್ಠರ ಮೊಮ್ಮಗ ಯಾರು? 1 ವೇದವ್ಯಾಸ, 2 ಗೌತಮ, 3 ಪರಾಶರ, 4 ಮಾತಂಗ, 5 ಸತೀಶಣ್ಣ. ಅಶೋಕನೇ ರಕ್ಷಿತಕ್ಕ ಸೀರಿಯಲ್ ತೂಪರ ಅಂದ್ಕೇನೊಂದುಲ್ಲೇರು. ರಕ್ಷಿತಕ್ಕ ತೆಲ್ತೊಂದುಲ್ಲೇರು. 29ನೇ ಕ್ವಶನ್. ವಸಿಷ್ಠರ ಮೊಮ್ಮಗ ಯಾರು? ಅಶೋಕನ್ನೇ 4 ಪನೊಂದುಲ್ಲೇರು. ರಾಂಗ್ ಆನ್ಸರ್. 1 ವೇದವ್ಯಾಸ, 2 ಗೌತಮ, 3 ಪರಾಶರ, 4 ಮಾತಂಗ. ಸೀರಿಯಲ್ ಉಂಡತ ಕರ್ಣ ಅತ್ತೆ ಸೀರಿಯಲ್ ಉಂಡು. ಭವ್ಯ ಅಕ್ಕ ತೂಪೇರು ಪನೊಂದುಲ್ಲೇರು ರಕ್ಷಿತಕ್ಕ. ಕರೆಕ್ಟ್ ಆನ್ಸರ್ ಅಶೋಕನ್ನ. ವಸಿಷ್ಠರ ಮೊಮ್ಮಗ ಯಾರು? ಪರಾಶರ. ಕರೆಕ್ಟ್ ಆನ್ಸರ್ ಅಶೋಕಣ್ಣನ. 3 ಆಪ್ಷನ್. 3ನೇ ಆಪ್ಷನ್ ಪರಾಶರ ಕರೆಕ್ಟ್. ವಸಿಷ್ಠರ ಮೊಮ್ಮಗ ಪರಾಶರ. ಕರೆಕ್ಟ್ ಆನ್ಸರ್ ಪಂಡೇರು ಅಶೋಕನ್ನೇ. ಕರ್ಣ ಸೀರಿಯಲ್ ಮಾತೆರ್ಲ ತೂಪೇರಿ ಅಶೋಕನ್ನ ಪನೊಂದುಲ್ಲೆ ರಕ್ಷಿತಕ್ಕ. 30ನೇ ಕ್ವಶನ್ ಲಾಸ್ಟ್ ಕ್ವಶನ್ ಏನಿತ್ತ? ವೀಣೆಯ ಒಂದು ಉತ್ತಮಪಡಿಸಿದ ವಾದ್ಯವಾದ ಸಿತಾರ್ ಕಂಡು ಹಿಡಿದವರು ಯಾರು? ವೀಣೆಯ ಒಂದು ಉತ್ತಮಪಡಿಸಿದ ವಾದ್ಯವಾದ ಸಿತಾರ್ ಕಂಡು ಹಿಡಿದವರು ಯಾರು? ಫಸ್ಟ್ ಆಪ್ಷನ್ ಅಮೀರ್ ಖುಸ್ರೋ, 2 ಮಾಲಿಕ್ ಕಾಫರ್, 3 ಅಮೀರ್ ಹಸನ್, 4 ಅಕ್ಬರ್. ಅಶೋಕನ್ನೇ ಪನೊಂದುಲ್ಲೆ ರಕ್ಷಿತಕ್ಕ ಭಯಂಕರ ಸೀರಿಯಲ್ದ ಕ್ವಶನ್ ಪನೊಂಡು ಅವಿ ಸುರೇಂದ್ರನ್ನ ಪನೊಂದುಲ್ಲೆ ಸೀರಿಯಲ್ದ ಕ್ವಶನ್ ಪನೊಂಡತೆ ಅವೊಂಡ ರಪ್ಪ ಪನ್ನುವೆರು. ರಕ್ಷಿತಕ್ಕ ಭಯಂಕರ ಸೀರಿಯಲ್ದ ಕ್ವಶನ್ ಪನೋಡು ಅವೆ ಸುರೇಂದ್ರನ್ನ ಪನೊಂದುಲ್ಲೆರು. ಓಕೆ ಸಾಯಿಬೇರ್ನ ಎಂಕ್ ಗುರ್ತ ಇಜ್ಜಿ ಪನೊಂದುಲ್ಲೆರು ಅಶೋಕನ್ನೇ. ರಂಜಿತ್ ಸಾಲಿಯನ್ ತಂಡೆದ ಮೊತ್ತ ಕೈಕಾರ್ ಕುತ್ತ ಪನೊಂದುಲ್ಲೆರು ರಂಜಿತ್ ಬ್ರದರ್. ಹಾಯ್ ರಂಜಿತ್ ಬ್ರದರ್ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊರಿ ಜರಡೊಂಜಿ ಲೈಕ್ ಕೊರ್ಲಿ. 30ದ ಕ್ವಶನ್ ಲಾಸ್ಟ್ ಕ್ವಶನ್. ವೀಣೆಯ ಒಂದು ಉತ್ತಮಪಡಿಸಿದ ವಾದ್ಯವಾದ ಸಿತಾರ್ ಕಂಡು ಹಿಡಿದವರು ಯಾರು? 1 ಅಮೀರ್ ಖುಸ್ರೋ, 2 ಮಾಲಿಕ್ ಕಾಫರ್, 3 ಅಮೀರ್ ಹಸನ್, 4 ಅಕ್ಬರ್.
ರಂಜಿತ್ ಬ್ರದರ್ ಲೈಕ್ ಕೊರಿಯ ಬ್ರೋ ಪನ್ನೊಂದುಲ್ಲೇರು. ಓಕೆ ಮೂಲು ಓಕೆ ಬೈದು ಥ್ಯಾಂಕ್ ಯು ಎಂದಿನಂಚ ಲೈಕ್ ಬೈದುಜಿ. ರಂಜಿತ್ ಬ್ರದರ್ ನಾಸಿರುದ್ದೀನ್ ಶಾ ಪನೊಂದುಲ್ಲೇರು. ನಾಸಿರುದ್ದೀನ್ ಇಜ್ಜೇರು ಮುಲ್. ರಂಜಿತ್ ಬ್ರದರ್ ನಾಸಿರುದ್ದೀನ್ ಇಜ್ಜೇರಿ ಏರು ಗೊತ್ತುಂಡು ಇಪ್ಪುನು. ಅಮೀರ್ ಖುಷ್ರು ಉಲ್ಲೇರು. ಸೆಕೆಂಡ್ ಮಾಲಿಕ್ ಕಾಪರ್ ಉಲ್ಲೇರು. ಥರ್ಡ್ ಅಮೀರ್ ಹಸನ್ ಉಲ್ಲೇರು. 4 ಅಕ್ಬರ್ ಉಲ್ಲೇರು. ಕ್ವಶನ್ ಏನ ಗೊತ್ತುಂಡೆ, ವೀಣೆಯ ಒಂದು ಉತ್ತಮಪಡಿಸಿದ ವಾದ್ಯವಾದ ಸಿತಾರ್ ಕಂಡುಹಿಡಿದವರು ಯಾರು? ಫಸ್ಟ್ ಆಪ್ಷನ್ ಅಮೀರ್ ಖುಷ್ರು, ಸೆಕೆಂಡ್ ಮಾಲಿಕ್ ಕಾಪರ್, ಥರ್ಡ್ ಅಮೀರ್ ಹಸನ್, 4 ಅಕ್ಬರ್. ಹಾಯ್ ರಂಜಿತ್ ಬ್ರದರ್ ಪನಂದುಲ್ಲೇರು ಅಶೋಕನ್ನೆ. ರಂಜಿತ್ ಬ್ರದರ್ ತೆಲ್ತೊಂದ್ರು ಅಶೋಕನೇ 4ನೇ ಆಪ್ಷನ್ ಪನ್ನೊಂದುಲ್ಲೇರು ರಾಂಗ್ ಆನ್ಸರ್. ರಂಜಿತ್ ಬ್ರದರ್ ಅಕ್ಬರ್ ಪನ್ನೊಂದುಲ್ಲೇರು ರಾಂಗ್ ಆನ್ಸರ್. ಸವಿತಕ್ಕ 4ನೇ ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ರಂಜಿತ್ ಬ್ರದರ್ ಪನ್ನೊಂದುಲ್ಲೇರು ಅಶೋಕ್ ಬ್ರೋ ಪನ್ಲೆ ಪನೊಂದುಲ್ಲೇರು ಆರಿ ಬಾರಿ ಪನ್ಪೇರು ಮಾರ್ರೆ. ಅಶೋಕ್ ಬ್ರದರ್ ಕಂಡವಟ್ಟೆ ಕ್ವಶನ್ಗೆ ಆನ್ಸರ್ ಕೊರಿಯರಿ. ಅರೆ ಒಂಜಿಗಿಲ್ಲ ಕುಕ್ಕಾಣಿನಿ. ಅಶೋಕ್ ಬ್ರದರ್ ಥರ್ಡ್ ಆಪ್ಷನ್ ಪನೊಂದುಲ್ಲೇರು ರಾಂಗ್ ಆನ್ಸರ್. ಆನ್ಸರ್. ಸಚಿನ್ ತೆಂಡೂಲ್ಕರ್ ಪನ್ನೊಂದುಲ್ಲೇರು ರಂಜಿತ್ ಬ್ರದರ್. ಸಚಿನ್ ಅವು ತೆಂಡೂಲ್ಕರ್ ಕ್ರಿಕೆಟ್ ಇಜ್ಜೇರು ಡಿಪ್ಪು. ಅಲ್ಪ. ಅರೆ ಕ್ರಿಕೆಟ್ ಡಿಪ್ಪು. ವೀಣೆಯ ಒಂದು ಉತ್ತಮಪಡಿಸಿದ ವಾದ್ಯವಾದ ಸಿತಾರ್ ಕಂಡುಹಿಡಿದವರು ಯಾರು? ಫಸ್ಟ್ ಆಪ್ಷನ್ ಅಮೀರ್ ಖುಷ್ರು, ಸೆಕೆಂಡ್ ಮಾಲಿಕ್ ಕಾಪರ್, ಥರ್ಡ್ ಅಮೀರ್ ಹಸನ್, 4 ಅಕ್ಬರ್. ರಂಜಿತ್ ಅನ್ನ ತೆಲ್ತೊಂದುಲ್ಲೇರು ಸಚಿನ್ ತೆಂಡೂಲ್ಕರ್ ಇನಿ ಬೈಜ್ಜೇರು. ಆರ್ ಸಿತಾರ್ ನಾಡ್ದು ಬತ್ತುಜೇರ್ಗೆ. ಲಾಸ್ಟ್ ಕ್ವಶನ್ ಆನ್ಸರ್ ಕೊರ್ಲೆ ಬೇಗ. ಅಶೋಕನ್ನೆ ಪನೊಂದುಲ್ಲೇರು ಒಂಜಿ ಆತುಂಡ ನೆಕ್ಸ್ಟ್ ಬೇತೆ ಪನ್ಪೇರು ಪನೊಂದುಲ್ಲೇರು. ಅಮೀರ್ ಖುಷ್ರು ಪನೊಂದುಲ್ಲೇರು. ರಂಜಿತ್ ಬ್ರದರ್ ಕರೆಕ್ಟ್ ಆನ್ಸರ್ ಅಮೀರ್ ಖುಷ್ರು. ರಂಜಿತ್ ಬ್ರದರ್ ಏರ್ನ ಆನ್ಸರ್ ಕರೆಕ್ಟ್. ವೀಣೆಯ ಒಂದು ಉತ್ತಮಪಡಿಸಿದ ವಾದ್ಯವಾದ ಸಿತಾರ್ ಕಂಡುಹಿಡಿದವರು ಯಾರು? ಅಮೀರ್ ಖುಷ್ರು ಕರೆಕ್ಟ್. ರಂಜಿತ್ ಬ್ರದರ್ನ ಆನ್ಸರ್ ಅಮೀರ್ ಖುಷ್ರು. ಒಂಜಿ ಆತುಂಡ ನೆಕ್ಸ್ಟ್ ಬೇತೆ ಪನ್ಪೇರು ಬಂದ ಅಶೋಕನ್ನೆ ಅವು ಪಂಡೇರು. ರಂಜಿತ್ ಬ್ರದರ್ ಪಂಡೇರು ಕರೆಕ್ಟ್ ಆನ್ಸರ್ ಅಮೀರ್ ಖುಷ್ರು. ವೀಣೆಯ ಒಂದು ಉತ್ತಮಪಡಿಸಿದ ವಾದ್ಯವಾದ ಸಿತಾರ್ ಕಂಡುಹಿಡಿದವರು ಅಮೀರ್ ಖುಷ್ರು. ಇಡೀಗ ಇನಿತ್ತ ಕ್ವಶನ್ ಮುಗ್ಗಿಂಡು ಎಲ್ಲ ಹಿಡ್ದು ಬೊಕ್ಕ 31ನೇ ಕ್ವಶನ್ ಸ್ಟಾರ್ಟ್ ಮಲ್ಪುಗ. ಆನ್ಸರ್ ಅಶೋಕನ್ನೆ ಜಾಸ್ತಿ ಆನ್ಸರ್ ಕೊರಿಯರು. ಅರೆಗ್ ಏತ್ ಕೆಜಿ ಕುಕ್ಕು? 1 kg. 1 kg. ರಂಜಿತ್ ಬ್ರದರ್ಗೆ ಏನಂದ್ರೆ ಕಾರ್ಕಳದ MLA ಯಾರು? ಓ ದೇವರೇನೆ. ಕ್ವಶನ್ಗೆ ಆನ್ಸರ್ ಬರಲಿ. ಕಾರ್ಕಳದ MLA ಯಾರು? ಕಾರ್ಕಳದ MLA ಸುನಿಲ್ ಕುಮಾರ್. ಜನ ಕಮ್ಮಿ ಆಂಡಿತ್ತೆ ನಾಳೆ ಜನ ಇಪ್ಪುನು. ಕ್ವಶನ್ ಕೆಂಡ ಇಪ್ಪುಜೆರಾಗ್ಲಿ ಪೂರಾ ಪೋಪೆರು. ಅಶೋಕನ್ನೆ ಗೋಣಿಪತ್ತೊಂದು ಬರೋಡ ಹಾಕೇನಂದ್ರೆ ಬಲೆ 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 ಗೋಣಿ ಬಡ್ಚಿ ಇಂಚನೆ ಬಲ್ಲೆ ಗೋಣಿ ದಿಂಜಾದೆ ಕೊರ್ಕ. ಅಶೋಕನ್ನ ಗೋಣಿ ಬಡ್ಚಿ ಇರ್ಬಲ್ಲೆ ಗೋಣಿ ದಿಂಜಾದೆ ಕೊರ್ಕ. ಸರಿಯಾದ ಉತ್ತರ ಸುನಿಲ್ ಕುಮಾರ್ ಪನಂದುಲೆ. ರಂಜಿತ್ ಬ್ರದರ್ ಪಂಡತೆ ಸುನಿಲ್ ಕುಮಾರ್ ಅಂದು ಸರಿ ಉತ್ತರ ಪನ್ನಿತ್ತಾರೆ. ರಂಜಿತ್ ಬ್ರದರ್ ಒನಸಾಂಡ ಏನ ದಾದ ಸ್ಪೆಷಲ್ ಲೈಕ್ ಕೊರಿಯರ್ ಏರ್ ಲೈಕ್ ಮಾಡಿದ್ರೆ ಬೈದುಜಿ ಮಾರ ಎಂತ ಚಂದ ಲೈಕ್ ಒಡೆ ಬೈದು. ಪೋಂಡ ಒಡೆ ಪೋಂಡ ಗೊತ್ತುಜ್ಜಿ. ಯಾನ್ ಲೈಕ್ ಕೊಡ್ತೆ ಬ್ರದರ್ ಪನಂದ್ರೆ ಕೊಡ್ತಾರೆ. ಓಕೆ ಓಕೆ ಥ್ಯಾಂಕ್ ಯು. ಪ್ರಾಬ್ಲಮ್ ಇತ್ತು ಬರ್ಪುಜಿ ಬರು ಬೊಕ್ಕ ತೂಕ ಇನಿ ಅತ್ತಂಡ ಎಲ್ಲಂಡಲ್ಲ ಬರು. ಅವ ಇನಿ ಎಲ್ಲ ಇಂಚ ಬರ್ಪಿನಿ. ದಾದಾ ಏನನ್ನು ಗೋಣಿಡು ದಿಂಜಾವರ ಅಜ್ಜಿ ಈರು ಬಲೆ ಸೀದ ಗೋಣಿ ಒಡ್ಚಿ ಬೊಕ ದಿಂಜಾಗ ಕುಕ್ಕು ದಿಂಜಾಗ ಬನ್ನಿ ಹಿರೇನ್ ದಿಂಜಾಬನ್ ಅತ್ತಿ ಅಶೋಕನ್ನ ಕುಕ್ಕು ದಿಂಜಾಗ ಅಂದ್ ಹಿರೇ ನೋಡೆ ದಿಂಜಾವು ಈರ್ ಗೋಣಿ ಕನಪ್ಪುನ ಬೊಡ್ಚಿ ಈರ್ ಸೀದ ಬಲೆ ಎಂಕ್ ಗೋಣಿಡ್ ದಿಂಜಾಬ.
ಮೂಜಿ ಜನ ಐಡುಡುಲ್ಲೇರು. ನಾನಿಕ್ಕಲು ಲೈಕ್ಲ ಚೊರೆ ಮಲ್ಪರ ಅಂತ ಬಂದಿಲ್ಲೇರು ಅಶೋಕನ್ನ ಇಜ್ಜಪ್ಪ. ಇಜ್ಜಪ್ಪ ಕೆಲವು ಜನ ಕೊರ್ಪೆರೆ, ಕೆಲವು ಜನ ಕೊರ್ಪುಜಿ ಹೋಗದ ಅನಿಪಿನದಿ ಕೇನು ಲೈಕ್ ಕೊರ್ಲೆ ಬಜ್ಜಿ ಚೊರೆ ಚೊರೆ ಪಂಡ ಚೊರೆ ಕಾಡು ಜನ ಪನೇರೆ ಬಲ್ಲಿಯ ಸುಳ್ಳು ಪಾತೆರ ಅಲ್ಲಿ ನನ್ನ ಯಾಲ ಲೈವ್ ಎಂಡ್ ಮಲ್ಪುನು ಮಾತ್ರೆಗಳ ಧನ್ಯವಾದ. ಈತ್ ಬರ್ತು ಲೈಕ್ ಬರ್ತು ಸಪೋರ್ಟ್ ಮಾಡ್ತಾರೆ ಮಾತ್ರೆಗಳ ತುಂಬ್ರದಾಯ್ತು ಧನ್ಯವಾದಗಳು. ಬಾಯ್ ಗುಡ್ ನೈಟ್. ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಮಾತ್ರೆಗಳ ಎಲ್ಲೆ ಪಾತೆರ್ಗ. ಓಕೆ ಬಾಯ್ ಇಂಚನೆ ಸಪೋರ್ಟ್ ಏಪಲ ಇಪ್ಪಾಡು ನಿಂಗಲ್ನ ವಿಡಿಯೋ ತೂದ ಸಪೋರ್ಟ್ ಮಲ್ಪಲೆ ಗೈಸ್ ಲೈವ್ ಎಂಚ ಬತ್ತ ಸಪೋರ್ಟ್ ಮಲ್ಪರ ಅಂಚನೆ ವಿಡಿಯೋ ತೂದ ಸಪೋರ್ಟ್ ಮಲ್ಪಲೆ. ಓಕೆ ಬಾಯ್ ಆಲ್ ಗುಡ್ ನೈಟ್ ಪನಂದಲ ರಶಕನ್ನೆ. ಓಕೆ ಓಕೆ ಬಾಯ್ ಬಾಯ್. ಲೈವ್ ಎಂಡ್ ಮಾಡುವ ಸಮಯ ಆಗಿದೆ. ಎಲ್ಲ ತಿಕ್ಕಗ ಸತೀಶನ್ ಮತ್ತೆ ಇಜ್ಜೇರು ಬಂದ್ರ ಬಾಯ್ ಬಾಯ್ ಗುಡ್ ನೈಟ್.